ಜೇಷವ ಜಯಗೊಂಡವನ. ಇದು ಭಾರತ దేశంనగ 16 సాల్ తర్వాత 16 సాల్ తర్వాత ఆత్పజ నేడు భారతదేశంనగ ಜನಗಣ ಸೆನ್ಸಸ್ ಇದು ಏಪ್ರಿಲ್ ಮೇತಲ್ ಸ್ಟಾರ್ಟ್ ಆತ. ಇದು ಸೆನ್ಸಸ್ಸಿನ ಒಲು ಬಾರಿಕೆ అనేతಕ್ಕೆ ಮಾವ ಡೀಟೇಲ್ಸ್ ಮರಾಠು ಬದ್ ಜಾತಿ ಅಂದಟ್ಟು ಮರಾಠ ಬತಾಲ್ ಕಾಮ್ಕಿ ಅಂದಟ್ಟು बदेन परो आधारम काम की पिसांतट उद्योगम की नौकरी की चलते खेती की इंतट की बूति की इंतट की बतल की इंतट अनि माव भाषा बतल माव धर्म बतल माव बर्थ पेन कुन पूजा की इंतट बर्थ पेन कुन पूजा की इंतट ಇದು ಸಮದೆ ಡೀಟೇಲ್ಸು. ಇದು ಸೆನ್ಸಸ್ನಾಗ ಮನಂತ 10 ಸಾಲ್ಕೂನು ಒಂದು ಜೋಕ ಜರ್ಗಂತ 2025 ಕಾಯವಾಲ್ ಮತ್ತ ಬತಿ ಕರೋನಾ ಮತ್ತ असके मल्ला डिले आता इतके वायदा आत्पजा इनके मल्ला सुरु कीतेर तेने नेडु ಅದು ಸೆನ್ಸಸ್ನಾಗ ಬತಲ್ ಲಿಖಿ ಅನ್ನತಕ್ಕೆ ಮರಟು ಇನ್ಕೆ ಸ್ವತಂತ್ರ ಆತ್ಪಜ ಮಾಕುನು ಕಾಲಂ ತಿಳಿಸ್ಬೇಕಿತ್ತರ ಇನ್ಕೆ ಟ್ರೈಬು ಇನ್ಕೆ ಸೆನ್ಸಸ್ನ ಬದಲ್ ಕಿತಿರ್ತಕ್ಕೆ ಮುಸ್ಲಿಂ ಬೌದ್ಧ ಕ್ರಿಶ್ಚಿಯನ್ ಜೈನ್ ಸಿಖ್ ಹಿಂದೂ ಇವಾಗ ಕಾಲಂನಾಗ ಕೋಡ್ ಆಡ್ತಾರೆ ಬತ್ತಿ ಮಾವ ಟ್ರೈಬಲ್ ಇತ್ತೆ ಗೋಂಡಿ ಕೋಡಿನ వాళ్ళు ತೆಣಿಸ್ಬೇಕಿತ್ತಾರೆ. ಏನಕ್ಕೆ ಮೊದಲು ಮತ್ತ ಬ್ರಿಟಿಷ್ ಇದು ಸೆನ್ಸಸ್ಸಿನ వాళ్ళు ಬ್ರಿಟಿಷ್ ಕಾಲಂನಾಗ ಜರ್ಕ್ಸರ್ ಮತ್ತ 10 ಸಾಲ್ಕೂನು ಜೋಕ ಬದಲ್ಕೆ ಇತಿರುತ್ತೆ ತೆಣಿಸ್ಬೇಕಿತ್ತೆ ತೆಣಿಸಿ ಬಸ್ಕೈತೆಗೆ ಸ್ವತಂತ್ರ ವಾತ್ ಪಜ ಸಪ್ರೇಟ್ మీకు దేశం సీంతం గోండవానతగ వెళ్ళే రాజ్యాలకు మంత మీకు 10 साल తర్వాత మీకు సీంతం ఇస్తారు బతి బదల్కి ఇతరితకే రామ్లీల మైదానంనాಗ ಒಪ್ಪಂದ ಮಾತ ಗಾಂಧಿ ನೆಹರು ಸಮದಿರ ಒಪ್ಪಂದ ಮಾತ ಪಜ ಬದಲಾತಿದ್ದಕ್ಕೆ ತಾನು ఊరు మా రిలీజన్ కోడ్ తెలిసి మేమెటు చదువు పరంగా వెళ్ళే పజామంతటి తెలిసి మా రాజవాడ 200-300 చిల్ల రాజవాడ మొత్తం ಅವಕುನ್ ಬದಲ್ಕೆ ಇತರಿತಕ್ಕೆ ರಾಜಲಿರ್ಕೊಂಡು ಮೀರಿ ಕೀಸಿ ಪ್ರಧಾನಮಂತ್ರಿ ಆಯ್ವಲ್ ವೋಟ್ ಸಿಸ್ಟಮ್ ತಚ್ಚಿ ಮಾಕು నేను ಬಗಟ್ರಾಗ ಸಮಾಪ್ತ ಕೀತೇರ್ నేను ಬದಲಾತಿದ್ದಕ್ಕೆ ಸೆನ್ಸಸ್ ನಗ ರಿಲಿಜನ್ ಇಂಗ್ಲೀಷ್ನೇ ರಿಲಿಜನ್ ಇಂತೇರು ಇನ್ಕೆ ಹಿಂದಿ ತಾಯಿ ತೆಲುಗು ತಾಯಿ ಮತಂ ಇಂತೇರು నేను ಸೆನ್ಸಸ್ನಾಗ ವಾಯವಲಿರ್ ನಾರ್ನಾಟೆ ವಾಯವಲಿರ್ ಮಂತೇರು తెలంగాణ ప్రభుత్వం గిరి గవర్నమెంట్ గిరే కేసీఆర్ గిరి రేవంత్ రెడ్డి గిరే ಸರ್ವೆ ಕೀತರು ಡೀಟೇಲ್ಸ್ ಅದುವೇಸೆ ಈಗಿಗಿರೆ ವಾಯವಲ್ ಬಂತ కాబట్టి ಸಮದಿರೆ ನಾರ್ನಾಟ್ನಾಗ ಪಾಟ್ಲಲ್ ದೇವರಿ ಸಮದಿರೆ ಬತಲ್ಲಿತ್ತಕ್ಕೆ ಅದು ಸೆನ್ಸಸ್ನಾಗ ನಿಮ್ಮಟ್ಟು ಬೋನ್ ಪ್ರತಿ ವಾರನ್ಗ ಬೋನ್ಗಿರೆ ಇನ್ಕೆ ಸೆಲ್ಕ್ ಮಂತ ಸೆಲ್ಕ್ ಸೆಲ್ಲೋ ಬೋರೆ ಸೆಲ್ಲೂರು ఫస్ట్ మావ మరటే డీటెయిల్స్ మరటు కీయవచ్చు డీటెయిల్స్ వాటవచ్చు తర్వాత ఊర్గిరే వాంతేరు వాతకే బతల్ లిఖి అనితకే మావ భాష గోండి భాష మరాఠీ ఇంకే వడకసేర్ మంతట్ మరాఠీ తెలుగు ಚಲ್ತೆ ಇಂಗ್ಲೀಷು ಮರಾಠಿಯೋ ಇದು ಮಾವ ಮಾತೃಭಾಷಾಯೋ ಮಾವ ಗೋಂಡಿ ಭಾಷಾ ಇನ್ಕೆ ನಾನು ವಡಕ್ಸರ್ ಮನೋಲ್ ಗೋಂಡಿ ಭಾಷಾ ಕೋಯ ಭಾಷೆಯೇ ಲಿಖಿಯನ ಆನೆ ಮಾವ ಮತಂ ಮಾವ ರಿಲಿಜನ್ ಮಾವ ಧರ್ಮ ಮರ ನೇಕಿ ಮರಡ್ ಬತಲ್ ಕೀಸರ್ ಮಂತಟ್ಟಿತೆ ಕೋಯ ಧರ್ಮತನು ಪಾಲನೆ ಕೀಸರ್ ಮಂತಟ್ నేను కోయ ధర్మతగా పేన్కి మంత అವು పేన్కನಾಗ ಗಾವ್ಗಾಡತ పేನ್కి ಮಂತ ಅವು ಗಾವ್ಗಾಡತಾಗ ಪಾಟ್ಲಲ್ ದೇವರಿಯೇ ಪೂಜಾಂಕಿ ಇಂತವ್ರು ಬದಿ ಆಕಿ ಅವಲಿ ಬವ್ಗಿರ್ ಪೇನ್ಕ್ ಮಂದನು ಆ ಪೇನ್ಕ್ನಾಗ ಮರ್ಮಿನ್ಗಾಯಿ ಬಗಗಿರಾಯಿ ಮಾವ ನಾಟೆ ಸಿಸ್ಟಮ್ ಅಂತ ಪೇನ್ದಾಗ ಕಟ್ಟಡಲ್ ಮಂತವ್ರು ವೀರ್ ಬದಲ್ ಕಿಂತಿರ್ತಕ್ಕೆ ಮಾವ ಪೇನ್ಕುನು ಪೂಜಾ ಕಿಂತೇರ್ ನೇಕಿ ನೇಮ್ನೆ ಪೂಜಾ ಕಿಂತೇರ್ ಅದು ಸಿಸ್ಟಮ್ ಮಹಗಮಂತ ಅದು ಮುಸ್ಲಿಮ್ನಾಗ ಊರು ಮಸ್ಜಿದ್ನಾಗ ಊರು ಪೂಜೆ ಕಿಂತೇರ್ ಕ್ರಿಶ್ಚಿಯನ್ ವಾಲಿರ್ ಊರ ಚರ್ಚ್ನಾಗ ಸಂಜಿ ಬೌದ್ಧ ವಾಲಿರ್ ಊರ ಗೌತಮ್ ಬುದ್ಧನ ಪೂಜೆ ಕಿಂತೇರ್ ಜೈನ್ ವಾಲಿರ್ ಸಿಖ್ ವಾಲಿರ್ ಊರು ಗುರುರ್ಕನ್ ಪೂಜೆ ಕಿಂತೇರ್ ಸಿಖ್ ವಾಲಿರ್ ಅಮೃತ್ಸರ್ ತಗಮಂತ ಏನೋ ಬೋನವನ್ ಧರ್ಮಮಂತ ಮಾಗಿರೆ ಇದು ಇನ್ಕೆ ವೆಹವಲಿಕ್ ಧರ್ಮ ಅಂತಾರೆ ಮೊದಲು ಒಂದು 2000 ಸಾಲ್ತು ಪಜಟಲ್ ವಾತಂಗ ಅಂದು ಧರ್ಮಗ ಅಂದಂಗೆ ತಾಂತೇರ್ ಮೊದಲು ಮಾವ ಧರ್ಮ ಮತ್ತ నేడు కలిపుట్టకో పద్మాల్పురికాకో యాదరావుడు తాదో ಜುಗಾದಿರಾವ್ ಬಾಬೋ ಇನ್ವಾಲು ಮಾವ ಬದೈತೆ ಮಂತಯೋ ಮಾకు ಬಾವಲ್ ಬೋರಿತೆಗೆ ಜುಗಾದಿರಾವುಡು ಮಾವ್ರ ತಾದೋ
ಯಾದ್ ರಾವುಡ್ ಮಾವ ರಕ್ಕೋ ಬೋರಿತಕ್ಕೆ ಕಲಿಪುಟ್ಟಕ್ಕೋ ಮಾವ ಕಾಕೋ ಪದ್ಮಾಲ್ಪುರಿ ಕಾಕೋ ಏನೋ ಸೋನ್ದೇವಿ ಆಜಿ ರೂಪಾಲ್ ದೇವಿ ಮಾವ ಆಜಿ ಸೋನ್ದೇವಿ ಬೆಯ್ಯೆ ಅವಾಲು ಏನೋ ಬವೈತೆ ಮಂತ ಇದು ಸಿಸ್ಟಮ್ನಾಗ ಮರಟು ಖಾಲಿ ಕಂಕಾಲಿನ ಪೀಠೆ ಮರಡು ಜನ್ಮ ವಾತಟಿನ వాళ్ళు ಮಹಗ ಮಾವರು ಗೋಂಡಿ ಧರ್ಮಗುರು ಪಾಂಡಿ ಕುಪ್ಪಾರ್ಲಿಂಗು ಇದೊಂದು ಸಿಸ್ಟಮ್ ಅಂತ ತಯಾರಿಕಿತ್ತು ಸಗ ತೋಸ್ತೋರು ಬಾರ ಸಗ ಬೋನ ಸಗ ತೋನ್ಕು ಒಂದು ಮರ್ರ పాడెత్కిర మర్రమంతా అని ఉంది జీవ జన్వరమంతా మర్రమంతా ఇంకా మంగమితకే మంగి మర్ర ఇద్వేసు ఉంది జన్వర్గిరాయి సెల్తెన్కే ఉంది బదెన సగ సివేన్ సార్వేన్ ఏడువేన్ బోన సగతును ఓన్ మర్ర అని జన్వర్ పిట్టే పురాడ బోన ఓన్కును తూస్తారు మా ఊరు ధర్మగురు అదివేసే సిక్కుల్కున్నోరు గురుగిరే ఊర ధర్మతును ఊర ಊರ ಭಾಷಾಮಂತ ಸಿಖ್ ವಾಲಿರ್ ಭಾಷಾಮಂತ ಊರವ್ರ ಗುರು ಮಂತ ಊರ ಪೇನ್ ಮಂತ ಮುಸ್ಲಿಮ್ಸ್ನಾಗಿರೆ ಊರವ್ರ ಗುರು ಮಹಮ್ಮದ್ ಪ್ರವಕ್ತ ಊರವ್ರ ಗುರು ಅಂದರು ಅಕ್ಬರ್ ಇಂತರ್ ಬೋರ್ ಊರ ಗುರುರ್ ಮಂತರ್ ಊರಕ್ಕೂ ಊರ್ಕು ಉರ್ದು ಭಾಷಾಮಂತ ಮುಸ್ಲಿಂ ಊರ ಭಾಷಾಮಂತ ಊರವ್ರಕು ಹಿಂದೂ వాళ్ళకు ಹಿಂದಿ ಮಂತ నేడు ಹಿಂದಿ నేషనల్ లాంగ్వేజ్ బారి ఇంజర్ మంతరితే ಹಿಂದಿ బదైతే భాష వాడక సేర్మంతారు ఊరు మొత్తం ಹಿಂದಿ వాళ్ళకు ಭಾಷ ಹಿಂದಿ ಭಾಷಾ ಬದೈತೆ ಮಂತ ಊರ್ಕು ಊರಾಂ ಪೇನ್ಕ್ ಮಂತ ಊರವ್ರ ಗುರು ಮಂತರ್ ఇంక మరాఠ కోయాం బహన్ వాడక సేర్మంతట కోయితూరు గోండ్స్ మావర్ పాండి కుప్పార్లింగు మావర్ గురు ఉండే వెలటర్ గురు మంతర్ ఊర గురు అని సగాన్గా గిరే మావ పేన్క్ మంత బోన బస్ సగత పేన్ మంత 4ವೇನ್ ಸಗತ ಸಿವೇನ್ ಸಗತ ಸಾರ್ವೇನ್ ಸಗತ 7ವೇನ್ 8 9 10 11 12 ಮುಂದೆ ಏನು ಬೋನ ಸಗತ ಓನ್ ಪೇನ್ ಮಂತ ಹಿಂದೂಲ್ಕ್ ನಗಿರೆ ಊರ ಊರ್ಕ್ ಪೇನ್ ಮಂತ ಹಿಂದೂಲ್ಕ್ ನಗ ಬೋರು ವಿಷ್ಣುವು ಕೃಷ್ಣಲ್ ರಾಮ್ ಊರ 12 ಅವತಾರಾಲ್ಕ್ ಮಂತ ಊರ ಊರ್ಕು ಹಿಂದೂಲ್ಕ್ ನಗ ಮಾವ ಮಾಕೆ ಪೇನ್ ಮಂತ ಏನು ಕ್ರಿಶ್ಚಿಯನ್ ತಗಿರೆ ಯೇಸು ಕ್ರಿಸ್ತ ತಿಂತರು ಊರ ಭಾಷಾ ಊರ ಇಂಗ್ಲೀಷ್ ವಾಲಿರ ಭಾಷಾ ಅದು ಕ್ರಿಶ್ಚಿಯನ್ ಭಾಷಾ ಇಂಗ್ಲೀಷ್ ಅದು నేను హిందువులకున్న భాష హిందీ భాష అందు ఇన్కే సిక్ వాలిర్కు సిక్ భాష మంత బౌద్ధ వాలిర్కు ఊరికే పాలి చెల్తుంటే దుసరో బద్దో భాష మంత హిందీ బౌద్ధ ధర్మం ఈను ಬೋನ ಓನ್ಕು ಧರ್ಮಂ ಅಂತ ಪ್ರಪಂಚಂನಾಗ నేడు మరటు మావ ధర్మతಗ మరటు తాక్షేర్ మంతట్ ते मराठू पेरसां पेन गिरे डोल्क पेपरेने बेटिंग आसेर मंतट तुमको ओसेर मंतट आहने समधी कीसर मंतट इनके पूस महानतग जंगुबाईन महानमेन मराठू पूजा कींतट इनके चैत महानतग कालिकंकल यवन पूजा कींतट सातरे अंत टाटा महांतट अवन पोरडो मराठू पूजा कीसर मंतट बावे तग पेरसा पेंद पूजा कींतट अने बुड़ बावे तग मावा चंची भीमना ಬದೈತೆ ಮಂತಯೋ ಪಿರ್ದುನ್ ಪೊರೋ ಪೆನ್ನೆತ್ ಪೊರೋ ಪೂಜಾಕಿ ಅಂತಟ್ ಆ ಕಡೆ ತಗ ಆ ಕಡ ಕೇಡತ ರಾಜುಲ್ಕ್ನ ಪೂಜಾಕಿ ಅಂತಟ್ ಆ ಕಡ ತೆಂಡಂತಟ್ ಪರ್ರ ವೆಟ್ಟೆ ಗುಮ್ಮಲ ದಂಡಾರಿಯತ ಬದೈತೆ ಮಂತಯೋ ಪುನಕೋನು ಮರಟು ಆ ಕಡ ತೆಂಡಂತಟ್ ಆ ಕಡ ತೆಣಸಿ ನಾಲು ಮಹನ ఏందంతట్ ಮಲ ನವೋ ಮನಂತ ನವಂಗಾತ್ ಪಜ ಪೋರ ತಗ ಮಹಾದೇವನ ಪೂಜಾಕಿ ಅಂತಟ್ ಆನೆ ಅಕುರ್ಪೋಕ್ ದಿವಾಡಿ ತಗ ಮಲ್ಲ ಮಾವರು ಗುರುನ ಅವತಾರಿಯತ ಅಂತಟ್ నేను గురుడు అవతారితకే టోపీ ಕೆರ ಅಂತಾರೆ ಮಲ್ ಜಾಲಿನ ಟೋಪಿ అని కోహ్కుమనంత ఈ ఆర్సమనంత రోకల్ మనంత మళ్ళీ ఇವು ಕೆರ ಅಂತಾರೆ అని మొత్తం కైకినాಗ కాల్కునాಗ ದೋಹ ಅಂತಾರೆ ಏನು ಇವು ಇದು ಗುರು ಇನ್ವಾಲ್ವ್ ಅವರು ಮರಾಠ ಗುರುನ ಅವತಾರ ಅದು ಗುರುನ ಅವತಾರ ರೋಕಲ್ ಪೀಸಿ ಮನಂತರು ಇದು ಸಿಂಧು ಹರಪ್ಪ ನಾಗರಿಕತೆಗ ಟೋಪಿಂಗ್ ಕೆರೆಸಿ ಒಂದು ತವಕಾಲ್ಕ್ ನಾಗಪಿಸ್ತಾ ಸಿಂಧು ಹರಪ್ಪ ನಾಗರಿಕತೆಗ ಅದು ಸಿಸ್ಟಮ್ నేడు ಗುಸಾಡಿ ಆಸಿ ಏನು వాళ్ళు ಪರ್ರ ವೆಟ್ಟೆ ಗುಮ್ಮೆಲ್ಲ ಇವಕ್ಕೂ ಪೇನ್ಕೊನು ಮಾರಾಟ ಪಾಸೇರ್ ವಾಜ ಗಾಜತೆ ಏನು వాళ్ళు ಮಾವುಕ್ ಆಯ್ వాళ్ళు ಇದು ಬದೇ ಹಿಂದೂ ಧರ್ಮ ತಗ అని ಮುಸ್ಲಿಂ ಧರ್ಮ ತಗ ಕ್ರಿಶ್ಚಿಯನ್ ಬೌದ್ಧ ಜೈನ ಧರ್ಮ ತಗ ಇದು ಧರ್ಮ ತಗ ಬಗನೆ ಗುಸಾಡ್ ಕಾಸಿ ಏನು వాళ్ళు ಕೋಹ್ಕುಂದಾತ ಅವು ಕೋಹ್ ಕಾಯಂಗು ಆರ್ಸಾ ದೋಸ ಅಂತಾರೆ ಅವು ಆರ್ಸಾನಿ ಕೋಹ್ ಕಾಯಂಗ ಅವಗಿರೆ ಪೇಂದ ರೂಪಮ ಅಂದು నేడు ಅದು ಸಿಸ್ಟಮ್ ಏನು వాళ్ళు ಮಾಪರೋ ಬಚಲೈ ದಾಡಿ ಕೀತೇರು ಸಮದ್ರೆ ಹಿಂದಿ ವಾಲಿರ್ ದಾಡಿ ಕೀತೇರು ಮುಸ್ಲಿಂ ವಾಲಿರ್ ಕ್ರಿಶ್ಚಿಯನ್ ಬೌದ್ಧ ಜೈನ್ ಸಿಖ್ ಮರಾಠಲ್ಲಿರು ಸಮದ್ರೆ ದಾಡಿ ಕೀತೇರು ಬತ್ತೆ నేడు ಮರಾಠ ದಿವಾಡಿ ಆ ಕಡೆ ತೆಣಸಿ ಮರಾಠ ಏನು ಚೇರ್ ಮಂತಾಟ್ నేడు ಗುಸಾಡಿ ಆಸೇರ್ ಮಂತಾಟ್ ಗುಸಾಡಿತೆ ಸೋಕು ನಾಯು నేడు ಅದು ಸಿಸ್ಟಮ್ ಏನು వాళ్ళు
इनके ब्राह्मण्स मंतर ब्राह्मण्सनाग गुसाडे आयुರು ಟೋಪಿ ಮಲ್ಜಾಲಿನ ಟೋಪಿ ಕೆರೆಸಿ ಕೊಹ್ಕನ ಇನ್ ಕೊಹ್ಕಮನ ಅಂತ ಕೊಹ್ಕಾಯ ಮತ್ತು ಅವು ಅದು ರೋ ಕಲ್ಪಿಸಿ ಬ್ರಾಹ್ಮಣ್ಸ್ ಎಂದರು ಕ್ರಿಶ್ಚಿಯನ್ಸ್ ವಾಲಿರ್ಗೆ ಎಂದರು ಮುಸ್ಲಿಮ್ಸ್ಗೆ ಎಂದರು ಬೌದ್ಧ ವಾಲಿರ್ಗೆ ಎಂದರು ಜೈನ್ ವಾಲಿರ್ಗೆ ಎಂದರು ಬಾರಿ ಎಂದರು ಇತ್ತಕ್ಕೆ ಅವರು ನಿರಂಕಾರ ಗುರು ಇಂತೀರ ಆನೆ ಪಾಂಡಿಕುಪಾರ್ ಲಿಂಗುನ ಅವತಾರ್ ಪಾಂಡಿಕುಪಾರ್ ಲಿಂಗು ಮಾವು ಧರ್ಮತೋರು ಸ್ಥಾಪನ ಕೀತೋರು ರಚನೆ ಕೀತೋರು ಮತ್ತು ಹಿಂಸೆ ಕೀವಕನೆ ಮರಟು ಧರ್ಮ ಪಾಲನೆ ಕೀಯ ಮರತುನ್ ಆನೆ ಜನವರ್ತುನು ಮಾಯ್ನನ್ ಇನ್ನು ಮಾ ಧರ್ಮ ಪಾಲನ ಕೀರೆಂಜರೆ ಪಾಂಡಿಕುಪಾರ್ ಲಿಂಗು ಯಾದಿ ತಗ ಅರ್ಥಪಾಜ ತೆಣಸಿ ಮಾಕೊಂಡು ವೇಸ್ತೋರು ಅವರು ಅದು ವೇಸೆ ಈ ಸಮದಿ ಧರ್ಮ ಪುಟ್ಟುವ ಮೊದಲು ವೇಸ್ತೋರು ಮಾವ ಗೋಂಡ್ವಾನ ಭೂಮಿ ಕುಯ್ವಾ ದೀಪ್ ಮತ ಸಿಂಗಾರ್ ದೀಪ್ ಮತ ಸಿರಿಡಿ ಸಿಂಗಾರ್ ದೀಪ್ ಇಂಜರ್ ಕುಯ್ವಾ ದೀಪ್ ಇಂಜರೆ ಗೋಂಡ್ವಾನ ದೀಪ್ ಇಂಜರ್ ಏನು ಕುಯ್ವಾ ದೀಪ್ನಾಗ ಕೊಯ್ತೂರು ಬೋರ್ ಐತೆ ಮಂತರು ಅಸ್ಕೆ ಮಾವ ಸೇಲಾಡಿ ವೀರ ಕಲ್ಲಿ ಅಮೂರ್ ಕೋಟ್ನಾಗ ಇದು ಕಲ್ಲಿ ಡುಬ್ಬೆ ಮಾತು ಪಜ ಮಲ್ಲ ಮಾವ ಜನ್ಮ ವೇಲಿ ವಿಸ್ತಾರ ಆತ ಇದು ಮಾವ ಚರಿತ್ರ ಅಂದೇಂಡು ಮಾವರು ಕಾಕೋ ಇತ್ತಕ್ಕೆ ಪದ್ಮಾಲ್ಪುರಿ ಕಾಕೋ ಸಮದಿರಿಂತೆ ನಾಲುಂಗಾಯ ಸಿಯೋ ಸಗನ್ ಸಮದಿ ಬಾರ ಸಗನ್ ಕಾಕೋ ಮಾವರು ಅಕ್ಕೋ ಪದ್ ಕಲಿ ಪುಟಕ್ಕೋ ಮತ್ತು ಮಾವರು ಬಾವಲ್ ಬೋರಿತ್ತಕ್ಕೆ ಯಾದೋ ರಾವುಡು ಏನು ಮಾವ್ರ ತಾದೋ ಬಾಬು ಜುಗಾದಿ ರಾವುಡು ಮಾವ ಬೆಯ್ಯಿ ಮಾವ ಖಾಲಿ ಕಂಕಲಿ ಏನು ಬ್ರಾಹ್ಮಣ್ಸ್ನಾಗ ಬತಲ್ ಮಂತೈತಕ್ಕೆ ಬ್ರಾಹ್ಮಣ್ಸ್ನಾಗ ಬ್ರಾಹ್ಮಣ್ಸ್ ಇತ್ತಕ್ಕೆ ಊರ ಜಾತಿ ಬ್ರಾಹ್ಮಣ್ಸ್ನ ಜಾತಿ ಮಂತ ಊರು ಬತಲ್ ವ್ಯಾಹ ಅಂತರಿತಕ್ಕೆ ತಲದಲು ಈಗ ಶೆಟ್ಟನಲು ನಡಿದಲು ಕಾಲ್ಕನಲ್ ಪುಡ್ತಿರಿದ್ದಾರೆ ಊರು ವ್ಯಾಹ ಅಂತರಿತ ಊರ ಪೇನ್ಕು ಇಂದ್ರುಡು ಸೆಲ್ತೆ ವಿಷ್ಣು ಊರ್ನಾಗ ನಾರಾಯಣ್ ಕಲ್ಕಿ ರಕ ಊರ ಬಾರ ಅವತಾರಕ್ಕೆ ಮಂತ ಮೊತ್ತ ವಾಮನ ಅವತಾರ ಬೇರೆ ಬಲ ನರಸಿಂಹ ಅವತಾರಂ ರಾಮ ಅವತಾರಂ ಕೃಷ್ಣ ಅವತಾರಂ ಏನು ಊರ ಹಿಂದೂಲ್ಕನಾಗ ಒಂದು ಬಾರ ಅವತಾರಲ್ನ ಪೇನ್ಕ್ ಮಂತ ಮತ್ತು ಅವು ಪೇನ್ಕು ಊರು ಪೂಜಾಕ್ಕೆ ಇಂತೇರು ದುರ್ಗಾದೇವಿ ಪೂಜಾಕ್ಕೆ ಇಂತೇರು ಏನು ಊರ ಪೇನ್ಕು ಕೂಬೆಲೆ ಮಂತ ಊರ ಸಿಸ್ಟಮ್ನಾಗ ಬ್ರಾಹ್ಮಣ್ಸ್ ಇನ್ವಾಲ್ ಒಂದು ಜಾತಿ ಮರಾಠಿನ ಕೊಯ್ತೂರು ಬಾಹನ್ ಮಾವ ಜಾತಿ ಖಾಲಿ ಕಂಕಲಿ ಕೊಯ್ತೂರ್ಗ ಬಾಹನ್ ಮರಾಠ ಪೂಜಾಕ್ಕೆ ಇಂತಟು ಅದ್ವೇಸೆ ಬ್ರಾಹ್ಮಣ್ಸ್ನಾಗಿರ ಊರ ಜಾತಿ ತಗ ವಿಷ್ಣು ಇನ್ವಾಲ್ ಊರವರು ಪೇನ ಅಂದರು ಇಂದ್ರುಡು ಇನ್ವಾಲ್ ಊರವ್ರು ಪೇನ ಅಂದರು ಕ್ರಿಶ್ಚಿಯನ್ ತಗ ಯೇಸು ಕ್ರಿಸ್ತ್ ಇನ್ವಾಲ್ ಊರವ್ರು ಪೇನ ಅಂದರು ಇಂಕೆ ಬೌದ್ಧನಾಗ ಪೇನ್ ಬೋರಿತೆ ಗೌತಮ್ ಬುದ್ಧ ತುಡ್ಕೂರ್ಗ ಅಲ್ಲ ಇನ್ವಾಲ್ ಪೇನಿ ನಿರ್ಮಾಣ ಅಂತ ಏನು ಬೋನ ಧರ್ಮ ತಗ ಊರು ಮಂತಾಗಿತ್ತ ಊರ್ಕು ಭಾಷಾ ಮಂತ ಪೇನ್ಕ್ ಮಂತ ಸಂಸ್ಕೃತಿಗಿರ್ ಮಂತ ಅಲ್ಲಾಗ ಮಂತ ನೇಂಡು ಮರಾಠು ತುಡ್ಕಲಾನಿ ಮರಾಠು ಮರ್ಮಿಂಗ್ ಮಾವ ಸೋರಿಗ್ ಬಾಗಿರ್ ಮನು ಸೆಲ್ತೆ ಸಿಕ್ ಮಂತೇರು ಸಿಕ್ಕು ನಾನು ಕೊಯ್ತುರ್ಕೊಂಡು ಮಾಕು ಮರ್ಮಿಂಗ್ ಬತ್ತೈ ಮನು ನಾನು ಹಿಂದೂಲ್ಕ್ ಮಂತೇರು ಇನ್ಕೆ ಹಿಂದೂಲ್ತೆ ಸಪೋಸ್ ಬ್ರಾಹ್ಮಣ್ಸ್ అని ಮರಾಠು ಮರ್ಮಿಂಗ್ ಆಯಿ ಸೆಲ್ತೆ ಒಂದೇ ಜಾಗ ತಿನ್ವಲಾಯಿ ಒಂದೇ ಜಾಗ ಮನ್ವಲಾಯಿ ಸಿಸ್ಟಮ್ ಸೆಲೆ నేను ಮುಸ್ಲಿಮ್ಸ್ ಮಂತೇರು ಊರನ್ನು ಮರಾಠು ಸೋರಿಕ್ ಊರ್ಗಟ್ಟ ಪೇಡಿ ಮರಾಠ ತರೋಲ್ ಮಹಾಗಟ್ಟ ಪೇಡಿ ಊರ್ಗೆ ಸೆಲ್ಲೆಕಿ ಆನೆ ಬೌದ್ಧ ಕ್ರಿಶ್ಚಿಯನ್ ಮಂತಾರೆ ಕ್ರಿಶ್ಚಿಯನ್ ತಗ ಪೇಡಿ ಮಹಾಗ ತರೋಲ್ ಮಹಾಗಟ್ಟ ಊರ್ಗ ಸೊನ್ವಲ್ ಏನು ಸಿಸ್ಟಮ್ ಸೆಲ್ಲೆ ಇದಕ್ಕೆ ಇದು ಮಾವ ಸಿಸ್ಟಮ್ಮು ಪಾಂಡಿಕುಪಾರ್ಲಿಂಗು ತಯಾರು ಕಿತ್ತೋರು ಇದಕ್ಕೆ ಬತ್ಸಾಗತನ್ ತುಂಗನ ಮರ್ಮೀನ್ ಬಹನ ಆಯನ ಇನ್ವಾಲು ಡೋಲ್ ಬಹನ್ ಪಾಯನ ಇನ್ಕೆ ಡೋಲ್ ಮಹಾಗ ಮರ್ಮೀನ್ಗ ಡೋಲ್ ಅಲಗ್ ಮಂತ ಮರ್ಮೀನಾಗಿರೆ ಸೊನ್ನೆಕೆ ವಾನೆಕೆ ಏರ್ ಬಿಹಿನೆಕೆ ಮಲ್ಲ ಊರ್ಕೊಂಡು ಎಚ್ಚಿ ಹೆನೆಕೆ ಪೇನ್ಕನಾಗ ಪೆರ್ಸಾನ್ ಪೇನ್ಕನಾಗ ಸಾತೆಕೆ ಇದು ಹಿಂದೂಲ್ಕನಾಗ ಇನ್ಕೆ ಬ್ರಾಹ್ಮಣ್ಸ್ನಾಗಿರೆ ಇವು ಡೋಲ್ ಪಾಯವೆಲಿಗೆ ಸೆಲ್ಲಂಗಿ ಚೋವಲೆ ಸಿಸ್ಟಮ್ ಅವು ಪಾಂಡಿಕುಪಾರ್ಲಿಂಗು ತಯಾರು ಕಿತ್ತೋರು ಊರ ಬ್ರಾಹ್ಮಣ್ಸ್ನಾಗ ಸಾತೆಕೆಗಿರೆ ಸೆಲ್ತೆ ಮರ್ಮೀನ್ಕಾಗಿರೆ ಇವರ ಪಾಯವಲ್ ಸಿಸ್ಟಮ್ ಸೆಲ್ಲೆ ಮುಸ್ಲಿಮ್ಸ್ನಾಗಿರ್ ಸೆಲ್ಲೆ ಕ್ರಿಶ್ಚಿಯನ್ ಬೌದ್ಧನಾಗ ಸೆಲ್ಲೆ ಇತ್ತು ತೇನು ಮೊದಲು ಮಾವ ಧರ್ಮ ಪುಡ್ತ ನೇಡು ಜೆಂಡ ಚಡಿಕೀತೆಗೆ ಜೆಂಡ ಚಡಿಕಿನೇಕೆ ನೆಲೆನ್ಸ್ಪೋಣ ಜೆಂಡ ಚಡಿಕಿನೇಕೆ ಮರ ಡೋಲ್ ಪೇಪ್ರೇನೆ ಜೆಂಡ ಚಡಿಕಿ ಅಂತ ನೇಡು 15 ಆಗಸ್ಟ್ಗಿರಿ ಜೆಂಡ ಚಡಿಕಿ ಅಂತೀರು ಊರು ಬತ್ತಿ ಊರು ಡೆಬ್ ಪಾಂತೆ ತಾನು ಅರ್ಥಾಂಶಲ್ಲೇ ಬತ್ತೈ ಮನೆ ಮತ್ತು ಊರ ಸಿಸ್ಟಮ್ ಆನ್ ಮಂತ కాబట్టి ನೇಣು ಮರಾಠ ಬಾವ ಗಾವಗಾಡ ತಗ ಇನ್ಕೆ ಚೈತ್ ಮಹಾನ ತಗ ಡಪ್ಪ ಅಂತಾರೆ इनके केंचर वागे केंचर मंतो इनके बगई नाटे डप तक अवाना डप गिर अलग मंत नेड खाली कंकली अवाना पूजा की तेरके ಅದು ಡಪ್ ಗಿರ್ अलग मंत मल ಏಂದ್ ವಲಿ ಗಿರೆ ಬದನಾದ್ ಮಂತ ಏಂದ್ ವಾಲ್ ಸಿಸ್ಟಮ್ ಗಿರ್ अलग ಮಂತ ತೆನೇಡಿದ್ದು ಏಂದ್ ವಾಲ್ ಸಿಸ್ಟಮ್ ಡೋಲ್ ಪಾಯ್ ವಾಲ್ ಸಿಸ್ಟಮ್ ಮಲ ಗುಮ್ಮೆಲ ಪರ್ರ ವೆಟ್ಟಿ ಇದು ಸಿಸ್ಟಮ್ ಉಂಡೆ ಮುಸ್ಲಿಮ್ಸ್ನಾಗ ಬಗನೆ ಡೋಲ್ಕ್ ಮನೋ ಊರ್ಗ ಗುಮ್ಮೆಲ ಮನೋ ಊರು ಬೋರೆ ಗುಸಾಡಿ ಕಾಯೂರು ಬೌದ್ಧನಾಗಿರ್ ಬೋರೆ ಗುಸಾಡಿ ಆಯೂರು
ಮುಸ್ಲಿಮ್ಸ್ನಾಗೆ ಬೋರೆ ಗುಸಡಾಯೋರು, ಕ್ರಿಶ್ಚಿಯನ್ತಾಗಿ ಬೋರೆ ಗುಸಡ್ಕಿ ಡೋಲ್ ಪೇಪರೆ ಈ ಮನ್ನ ಊರ್ಗ ಸಿಸ್ಟಮ್. ಬ್ರಾಹ್ಮಣ್ಸ್ನಾಗಿರೆ ಬ್ರಾಹ್ಮಣ್ಸೇ ಊರ ಪೂಜೆಗೆ ಇಂತಾರೆ. ಬಾಗಲ್ಗಿರ್ ಮಂದಿರ್ ತಗಾಯಿ ಮರ್ಮೀನ್ಗಾಯಿ ಬ್ರಾಹ್ಮಣ್ಸ್ ಊರ ಪೂಜೆಗೆ ಇಂತಾರೆ. ಮುಸ್ಲಿಮ್ಸ್ನಾಗ ಮರ್ಮೀನ್ಗ ಮುಸ್ಲಿಮ್ಸೇ ಪೂಜೆಗೆ ಇಂತಾರೆ. ಕ್ರಿಶ್ಚಿಯನ್ ವಾಲಿರ್ಗ ಕ್ರಿಶ್ಚಿಯನ್ ಮರ್ಮೀನ್ಗ ಊರ್ಕೆ ಪೂಜೆಗೆ ಇಂತಾರೆ. ಊರು ಬತಲ್ಕೆ ಇಂತಾರೆ, ಪ್ರಾರ್ಥನೆ ಊರ್ಕೆ ಇಂತಾರೆ. ಬೌದ್ಧನಾಗ ಬೌದ್ಧಕ್ಕೆ ಇಂತಾರೆ. ಕ್ರಿಶ್ಚಿಯನ್ ವಾಲಿರ್ ಊರ ಬೋನವನ್ನು ಏನು ಧರ್ಮ ತಕ್ಕಿ ಇಂತಾರೆ. ಅದ್ವೇಸೆ ಮಾವ ಗೋಂಡಿ ಧರ್ಮ ತಕ್ಕ ಕೋಯ ಧರ್ಮ ತಗ ಮಹಾಗ ದೇವರಿಂಜರ್ ಮನಂತವ್ರು ಕಟ್ಟಡಲ್ ಮನಂತವ್ರು పెరసపేందాక కాటి పీసి పేందుని జహవాలు పట్టుకు వాటిసి నివత్ సీవలు ಧೂಪ್ ಸೀವಲು ಏನು ಮಾವ ದೇವರಿನ ಕೈದೆ ಕಟ್ಟಡನ ಕೈದೆ ಮಾವ ನೇಮಿನ వాళ్ళు ತಾಕಂತ నేను మరడు బోరే బ్రాహ్మణ్స్ తచ్చి మావ నాటే ఆకి పేందగ అవల్ పేందగ మర్మేన్గా పూజ కీస్వట్ పెరస పేందగ ಬ್ರಾಹ್ಮಣ್ಸ್ ತಚ್ಚಿ ಮರಡು ಪೂಜೆ ಕೀವಟ್ ಸಲ್ತೆ ಕ್ರಿಶ್ಚಿಯನ್ ತಚ್ಚಿ ಬೌದು ಸಲ್ತೆ ಸಿಕ್ಕು ತುಡ್ಕಂತ ತಚ್ಚಿ ಮಾವ ಪೆರಸಪೇಂದಾಗ ಪೂಜೆ ಕೀವಟ್ నేను పెరసపేంద పూజకి ఏనైతే కట్టడన ಪಾಟ್ಲಾಲ್ ಬೋನವೋನ್ಕಾಗ ತಾನ ಮಂತ ಆಗಗಿರ ಬೋನಿತಗ ಬೋನಾಗ ನಿವೋದ್ ಸಿಯೂರ್ ಮಾ ಪೆರಸಪೇಂದಾಗ ಬೋನಾಗೆ ಪೆರಸಪೇಂದಾಗ ನಿವೋದ್ ಸಿಯೂರ್ తెనేడు ఈతల సిస్టమ్ అంతస్కి మరడితేను సెన్సెస్ వాసారమంత నేను సెన్సెస్ ఆల్రెడీ సురాత 16 సాల తర్వాత మరటు కోయితూర్ అని మా ఎస్టీ గోండ్ సింజర్ మా క్యాస్ట్ సర్టిఫికేట్ తినంత ಅದೇ ಬ್ರಾಹ್ಮಣ್ಸ್ ಇಂಜರ್ ತೆಣ್ತೆಗೆ ಬಹನ್ಮನಂತ ಎಸ್ ಟಿ ಬ್ರಾಹ್ಮಣ್ಸ್ ಎಸ್ ಟಿ ಮುಸ್ಲಿಮ್ಸ್ ಎಸ್ ಟಿ ಬೌದ್ಧ ಎಸ್ ಟಿ ಕ್ರಿಶ್ಚಿಯನ್ ಇಂಜೆ ತೆಡ್ತೆ ಬಹನ್ಮನಂತ ಅದ್ವೇಸೆ నేడు మావ ఎస్టీ గోండ్ ఇನ್ನು వాళ్ళు మావ బదైతే రాజ్యాంగం నమ్మంత అది లిఖికేన అని మావ భాషగిరే ఎస్టీ గోండి భాష అంజర్ లిఖికేన అని మావ మతం గిర్ బదైతేಗೆ గోండి మతం నగ లిఖితేಗೆ మాకు నాడి గుర్తింపు మనంత నేడు పేన్కు ಕೂಬೆಲೆಮಂತ నేను మా పేన్కు బగాన్ తయారీకిత సహజ సిద్ధంగా నేను బుయ్యరీమంత కప్లై సిద్ధిక సతగా అని జంగు బుయ్యరితಗ ರಾಯಲ್ ಕೋರಿ ಈಗ ಜಂಗುಬಾಯಿ ಈಗ ಮಂತ ಏನು ಅರ್ಜುನ್ ಲೋಧಿ ಗಾಂಧಾರಿ ಕಿಲ್ಲಾ ಏನು ಕೂಬೆಲೆ ಬಗಗಿರಿಂಕ ಸಮಕ್ಕ ಸಾರಕತಕ ಭಾರತ ದೇಶಂನಾಗಾಯು ಗೋಣವಾನತಕ ಸಿಯುಂ ಕಂಡಾಲ್ಕಿತಕ ಆಸ್ಟ್ರೇಲಿಯಾ సౌత్ ఆఫ్రికా అంటార్టికా ఆసియా ఇవి 4 ఆస్ట్రేలియా ఇవి సియు 4 సియుం కండాల్ భూభాగంనಗ ಮಾವ ಪರಿಪಾಲನ ಮಂತಾಗ ಸಂಬು ದೇವನ అయితే పిండుకు మంత నేటికి వెరిగి మావ పెరసా మందిరాలకు మంత రాజవాడ తాకుస్తారు సీఎం కండాల్కునగా మా ఊరు ಶಂಭುದೇವಲು ರಾಜಲ್ ಮತ್ತರು ಶಂಭುದೇವನ ರಾಜನಗ ನೇಣು ಬತಲಾತಿಗೆ ವೀರು ದುರೇಶೆ ತಲ್ವಾತರು ವೀರು ಸಮದಿರಿನ್ಕೆ ವೇಹವಲ್ಲಿರ್ಬೋರು ಬ್ರಾಹ್ಮಣ ಸಾಯಿ ಮುಸ್ಲಿಂ ಸಾಯಿ ಕ್ರೈಸ್ಟನ್ ಬೌದ್ಧ ನಿಂಡ ವೀರು ಸಮದಿರೆ ಲುರೇಶಿಯತ ಬತಲ್ ಕೀತಿರಿತೆ ಗೋಂಡವಾನ ತಗ ವಾಸಿ ವೀರು ತಂಬ పేనుకుని పూజకి ఇవ్వాలి మా రాజ్యాలకు నాకు బాబు అయితే మంతంగా అవి రాజ్యాలకు బతలకి తిరిగితే కూర తమకి అయితే ఇచ్చి మా పేనుకు నా జాగ్రత్తగా నేను బతలకి తిరిగితే విష్ణువు కృష్ణాల్ చల్తే రామ్ వీరుకుని తచ్చి చూపిస్తారు ముస్లిమ్స్ బతలకి తమ మసీద్ దొక్కుతారు క్రిస్టియన్ వాలిర్ బతలితే తమ పేంద చర్చ్ దొక్కుతారు ఇన్ బౌద్ధ వాలిర్ బెహే గౌతమ్ బుద్ధనాಗ విగ్రహాలు ఒప్పిస్తారు సిక్ వాలిర్ బెహే ఊరా గురురా ఒప్పిస్తారు ఈయన బోనావోన్కు మా గోండవాన తగ లూరేసిత వాతురు వీరు మా గోండవాన తగ వాసి మావ జాగన్గా తమవా పేనుకుని ఒప్పిసి నేను బతలాతికి 2000 साल दोन मद्दोल మావ భాష ఇన్కే బహన్ రాజ్యాంగంనగ హిందీ రాజ్యాంగ భాష తెలుగు రాజ్యాంగ తమిళ్ ಕನ್ನಡ ಮಲಯಾಳಂ ಮರಾಠಿ ರಾಜ್ಯಾಂಗ ಭಾಷಾ ಬಹನ್ ಮಂತ ಅದ್ವೇಸ್ ಮೊದಲು ಮತ್ತ ವೀರಸ್ಕೆ ಮನ್ಮಕಿ ಟೋಟಲ್ ವ್ಯವಸಾಯ ಪುರ ಆಧಾರಪಡಿಸಿ ಮಾ ಪಿಸ್ವಲ್ ತಾಕ್ಷರ್ ಮತಸ್ಕೆ నేను రాజ్వాడ సోనేత బతలు వజ్రాలకు కిరీటాలకు మా ఊరు తలదాక్ కెరిసి మేందోల్ మెన్ కెరిసి మా రాణి ಪಾಲ್ದೆ ಏರ್ತುಂದು ಆತಂಗ್ ರಾಣಿಗೆ ಮತ್ತ ಇನ್ನು ಆತ ರಾಜವಾಡ ಮತ್ತು నేను ಸೋನೆ ಚಾಂದಿನ ಬದಲ್ ಕಿತಿರಿತಕ್ಕೆ ವೀರು ಸಮದಿರೆ ಮಾವ ಕಲಿಸಿ ಓಸಿ ಸಮದಿ ಇನ್ಕೆ ಇಂಗ್ಲೆಂಡ್ನಾಗಿರ್ಮಂತ ಕೊಯ್ನೂರು ವಜ್ರಂ ಇಂತೀರು ಕಾಕತೀಯ ರಾಜುಲ್ಕನ ಆಗಿರೆ ಬಗ ಸೋಡ್ತಾಗಿರಿ ತಲೆ ಚರಿತ್ರೆ ಮಂತ ತೆನೇಡು ದಿವಾಡಿ ತಗ್ಗಿರೆ ಬೋರೆ ಬ್ರಾಹ್ಮಣ್ಸ್ ವಾಸಿ ಮಾವ ಪೂಜಕಿಯರು ಮರಾಠಿನ್ಕೆ ಗುಮ್ಮೆಲ ಪರ್ರ ವೆಟ್ಟ ಮರ ಆಕಡೆ ತೆಣತ್ ಪಜ್ಜ ಗುಸೆಡೆ ಆತಾಡ್ ಗುಸೆಡೆ ಆತಕ್ಕೆ ಬ್ರಾಹ್ಮಣ್ಸ್ ಗುಸೆಡಾಯೋರು ಮುಸ್ಲಿಮ್ಸ್ ಗುಸೆಡಾಯೋರು ಕ್ರಿಶ್ಚಿಯನ್ ಗುಸೆಡಾಯೋರು ಉಂಡು ಬೌದ್ಧ ವಾಲೆ ಸಿಖ್ ವಾಲೆ ಬೋರೆ ಗುಸೆಡಾಯೋರು ಬೋರೆ ಊರು ಪಾಯೋರು ಗುಮ್ಮೆಲ ಪರ್ರ ವೆಟ್ಟೆ ಪಾಸಿ ಏಂದೂರು ಆಗ ಬೋರ್ ಪೂಜೆ ಕಿಂತವ್ರು ಆಕಡತ್ತವ್ರು ಅವತ್ತವ್ರು ಬೋರ್ ಐತೆ ಮಂತವ್ರು ಊರೇ ಪೂಜೆ ಕಿಂತವ್ರು
आने मराठू नोवांकी इंतट आने मराठू केड़ते राजुल्क नग संजी केड़ा राजुल्क आकड़िंकी इंतट आकड़िनग गोलांकी इंतट आगगिर बोर मावूर नाटनोर देवरी पूजा की इंतर बागा वासी ब्राह्मण चलते मुस्लिम चलते क्रिश्चियन बौद्ध सिख वीर वास्याग पूजा की माव केड़नग केड़ा राजुल्क नग आकड़िनग आने सात रई वड़ागिर इनके सात रई शर्म अंतट चैत महानता बोरे ब्राह्मण वासी पटवाट वलिकु कुकुंगुल वालकने पटवाट वलिकु कम कते इदु कियूर महा बारी तके नेडु आग चैत्र इदु महाना मोत्तम चैत महानतग काली कंकलिना पूजा अवान पूजा तग निन ब्राह्मण वासी पूजा कियूर आने मुस्लिम्स वासी पूजा कियूर क्रिश्चियन वाली बौद्ध जैन ई धर्मनूर बोरे वास्याग पूजा कियूर नेडु मावा गावगाड़ तग बोरे रामना विष्णुना ब्रह्मण चलते नारायण कृष्णाल इंत इव बवेकना मावरटू पूजा की वली रायवट इनकेटगिरे नार नाटे आकी मंत अवाल मंत महादेवाल मंत मल्ला गावगाड़ता नेरुसवलिक पेनक मंत पेरसां पेनकाय जंगुबाई उंडे अवलिकाय उंडे रकरकल पेनक मंत मती कृष्णन पोरडे बदे नाटे पूजा कियूर रामन पोरडे बगन पूजा कियूर आने विष्णुवना पोरडे मावा गोंडवाना तग कोयतूर तग पूजा कियूर इव सिस्टम सेले गणपति सेले गणपति गिर सेले मावगा शंभु तक महादेवाली तेगिरे महदु अदु शिवपिंडी तेगिरे शंभु लिंगम मనంత ಪಿಂಡಿಂಜರ್ ಮనంತ ಅದು అని ಆಕಿ ಅವಲ್ಲ ತಗ ಬಗಗಿರೆ ನೆಲೆಂಜ್ అని ಪೋಡ್ದು ಮనంತ ನೆಲೆಂಜ್ అని ಪೋಡ್ದು ಬತಿ ಇನ್ಕೆ ಇವು ಗಾವಗಾಡ ತಗ ಬೋರೆ ತುಡುಕುರ ಪೇನ್ ಬದೈತಮಂತ ಅವು ಅವಕನ್ ಬೋರೆ ಪೂಜೆ ಕಿಯೂರು बौद्ध वाली रा पेन कुन तच बोरे पूजा कियूर क्रिश्चियन वाली रंगाई सिख वाली रंगिरे नार नाटे अव पेन कुन मराठू बगन पूजा की सेल ब्राह्मण सना पूजा इनके पेन को वेस्तनाव विष्णुवुल नारायण चलते वामन लक्ष्मी नरसिंह ऐतके ಅದು सगम मायनल सगम बेहे जनवर्त अवतार मనంತ ಇದು ಅವತಾರಾल कुन मराठू बगन पूजा की नेन पेरसा पेनदागिरे चहूर मనంత सल्ले मనంత तानु मर डोल पेपरेन वाजा गाजते मराठू पूजा की इंत डग बोरे ब्राह्मण सुनु वासी नन्न इदु नन्न पूजा की वाला अंदे जर कियर अग बोर मावर कटोडल की इंतर निन चैत महानतागिरे सात रैवडगे मावर देवड़ी समदिरे नाटनु रासी मर अवन पोरड पूजा की इंत अग बोरे वीर बोरे वायुर नेन मार कोयने वडकंत कोयने पेरेक सीसी समदि पूजा की इंत नेडु सटी महानतगाई पूस महानतागिरे ईनु माव मराठू माव कैदेने पूजा की इंतटू నేను ఆతల్ సిస్టమ్ మనకి తాక్సర్ మనకి మరాఠూ दूसरो धर्म इनके मराठू कोयतूर गिरे एष्टी तगिरे गोंड प्रधान कोलाम तोटी नायक पड़ी इन रकरकाल जाति मंत ऊर समदिरे मा गोंडी धर्मतो परिपालन कीवरी रांदिर काबट्टी गोंडी धर्मतेने मर्मी कींतेर गोंडी धर्मतेने मावा वतल पुटिने की कींतेर सानने की कारून कींतट में कारून गिरे कारून मराठू और मारते के कारून कीत पजा तुम वो अंतट पेरसा पेंदगा नेडु मुस्लिम्स वालिरू आनु तुम वोयवलु कारून कीवल मन्नो ब्राह्मण्स गिरे कारून कीवलु चलते पेरसा पेंदगा तुम वोयवल मन्नो ऊरू गंगाते वसु सुटकींतेर नीर अरे बौद्ध वाली क्रिश्चियन वाली मुस्लिम सिख वीरू कारून को चलते पेंदगा तुम वोयवल कार्यक्रमाल कीयूर ऊर का सिस्टम से ऊरा सिस्टम अलग मनता ऊरा मर्मिंग कीवल गिर सिस्टम अलग मनता पुट्टिने की गिरे पुड़त पजा सोने वाताड़ू पूजा की अंत ಅದು पूजा की वाल सिस्टम इनोलु ब्राह्मण्स नाग ऊर ऊर अलग मनता मुस्लिम्स ना अलग मनता क्रिश्चियन बौद्ध सिख जैन बोना ओन अलग मनता ने भाषा संस्कृति अनि भूमि నేను మావ భూమి మాకు మంత మావ సంస్కృతి మాకు మంత మావ భాష మాకు మంత నేను మరాఠू माव भाषातुनु मराठो लिखी तकेने मराठा लिखी लागर बाती बोरे ब्राह्मण वासी बोरे मुस्लिम वासी बोरे क्रिश्चियन बौद्ध जैन वीर वासी मावा गोंडी भाषा इंजर बोरे लिखी गोंडी मत इंजर लिखी ऊर बारी लिखी नहीं रीते ऊर धर्म तो ऊर गोंडी धर्म चलते हिंदू मुस्लिम धर्म में जब ऊर ऊर लिखी ऊर भाषा तो ऊर लिखी बाती नेडू करवस्ते के बतलाते थे कि मराठू करवस्ते के मराठ गाट तिंदर लागर ऊर बोरे माक पेटिनी माक सपोज पेटिनो अंत पेटिनो होते के गोली मराठ मिंग लागर बाती दूसरो मायनल मिंगते के मावा पेटिनो वाल कमायो अद्वैसे नेडू
मावा धर्मतुनु मराठ लिखी लागर नेनु हर नाटे समदीर के फोन को बनता चुड्डू डालते डगुरी उन फोन को बनता నేను సెన్సెస్ వాసేమంత ఫస్ట్ మావ మరాఠ సెన్సెస్ ವೆಬ್ಸೈಟ್ ಬನಂತ ಆಗ ಮಾವ ಡೀಟೇಲ್ಸ್ ಅಪ್ಲೆ ಬರಟು बच्चो रो तक बच्चूर मनंतेर बच्चों खरीतेर पता पता काम कीनतेर खेती काम कीनतेर की उद्योग काम कीनतेर की मूरा में हंतेर की गोंदा की पूती दानतेर ये डीटेल्स इन लगा मराठू वाटना मला सेंसस ना वात पजा ऊर एप्रिल मे तक वानते वाते मात्र पक्का मराठू ऊरू ऊर नावसले बोर అయితే सेंसस लिखी वासे मनंतेर ऊर नावसले हिंदू लिखी వచ్చు मुस्लिम क्रिश्चियन बदल के लिखी వచ్చు मराठा सीने ಅದು ಸೆನ್ಸ್ ರಿಲಿಜನ್ ಮತಂ ಇನ್ವಾಲ್ ಕಾಲಂ ಅನಂತ ಅದು ಕಾಲಂನಾಗ ಮರಾಠು ಮಾವ ಗೋಂಡಿ ಇಂಜರನ್ ವಾಟನ ಗೋಂಡಿ ಧರ್ಮ ಇಂಜರ್ ವಾಟನ ಗೋಂಡಿ ಇಂಜರ್ ಜಸ್ಟ್ ಗೋಂಡಿ ಇಂಜರ್ ವಾಡ್ತೆ ಅಂತ అని మావ భాషగిరే గోండి ఇంజరన్ వాటన ఊరికి అవసరం సలే బద్గిరి వాట అంతే సోడి అంత రస్కేన మరాఠ సిగ్నేచర్ కేన ఫస్ట్ అది కాలంనాಗ ಗೋಂಡಿ ಇಂಜರ್ వాడ్సి మళ్ళా మతం కాలంనాಗ ಗೋಂಡಿ వాటన ధర్మ కాలంనాಗ అని ఒకవేళ కాలం సెలవుగిరి అదర్స్ ఇంజర్ మనంత అదర్స్నాಗ ಗೋಂಡಿ ಇಂಜರ್ వాటన అని భాషగిరి మనంత భాషగిరి ಅದರ್ಸ್ ಇಂಜರ್ ಮನಂತ ಅದರ್ಸ್ನಾಗಿರಿ ಗೋಂಡಿ ಭಾಷೆ ಇಂಜರ್ ವಾಡ್ತಕ್ಕೆ ವಾಸಿ ಬೂಡು ಕರಲ್ ಮಾಡ್ತೋರ್ಕಿ ಸೆಲೆ ವಾಡ್ತೋರ್ ಇಂಜರ್ ಸೋಡಿಸಿ ಸಿಗ್ನೇಚರ್ಕಿ ಏನು ಅಸ್ಕೆನೆ ಮರಾಠು ಇದು ರಿಕಾರ್ಡು इनके ग्राम पंचायत मावा समदीर नाकनाग ग्रामालकनाग समदी नाकना रिकार्ड बहाना ऐते ग्राम पंचायत मनंत इनके कैस्ट सर्टिफिकेट मराठू एसटी गोंड एसटी प्रधान एसटी कोलाम एसटी तोटिंजर बहानतेडंतटू अद्वेसे मागिरे सपरेट ऊर आलरेडी हिंदुवुलकु ऊर ऊर वाड्सेर मंतेर बस्केडल वाड्सेर मंतेर मुस्लिम्स गी वाड्सेर मंतेर क्रिस्टियन वालिगी वाड्सेर मंतेर बौद्ध वालिगी वाड्सेर मंतेर बत मराठ वाड्सेसल बट मराठू माकू ಕರೆಮಾಸಗಿರ್ಮಂತ ಕರೆಮಾವಗಿರ್ಮಂತ ನೇಡು ದಯಕೀಸಿ ಮಿಮೆಟು ಇದು ಮಾವ ವೆಲಡಗು ರಾಸ್ತೆ ಅಂದಿನೇಡು ಸೋನೆಗಿರ್ ಮಂದರ್ ಬೋನೋಬೋನ್ ಸೋನೆ ಮಂದರ್ ಬತ್ತಿ ನೇಡು ಎಸ್ ಟಿ ಗೋಂಡ್ ಆಯ್ವಕನೆ ಎಸ್ ಟಿ ಬ್ರಾಹ್ಮಣ್ ಎಸ್ ಟಿ ಮುಸ್ಲಿಮ್ ಸೆಲ್ತ ಎಸ್ ಟಿ ಉಂಡೆ ಬದ್ದ ಜಾತಿ ಲಿಖಿತಕ್ಕೆ ಬಹನ್ ಮನಂತ ಚೊಕೊಡು ಮನ ಅದ್ವೇಸೆ ಮರಾಠಗಿರೆ ಗೋಂಡಿ ರಿಲಿಜನ್ ಕಾಲಂನ ಗೋಂಡಿ ವಾಡ್ತಕ್ಕೆ ಮಾವ पेन धर्मतून माव सिस्टम मराठ नेरुसीता फिर गवर्नमेंट रिकार्ड ना मनंत ಅದು ರಿಕಾರ್ಡ್ನಾಗ ಮತ್ತೆ ಬದಲ ಅಂತಿದ್ದಕ್ಕೆ ಗೌರ್ಮೆಂಟು ವೀರ ಪೇನ್ ಮಂತ ವೀರ ಧರ್ಮ ಮಂತತೆ ವೀರ್ ಕುನ್ಗಿರೆ ಮರಾಠು ಕಟ್ಟೋಡಲ್ಲಿ ರಾಯಿ ಪೇನ್ ಕುನಾಯಿ ಊರ ಪೂಜಾ ಕಿಯನ್ ಲಾಸಿ ಆಯಿ ಕಟ್ಟೋಡಲ್ಲಿ ಕಾಯಿ ದೇವರಿಕಾಯಿ ನಿಧುಲ್ಕು ಸಪ್ರೇಟ್ ಮಂಜೂರು ಕಿಯನ್ ಲಾಸಿ ಅವಕಾಶ मनते నేడు एमएलए एमपीस गिरे मावा माकु रिजर्वेशन इनवल मावा माक अलग इनके रोतगा 4 सीर मनंते నేడు बावल बतल कींतर बोनवन को मत्त बोमी तो समदीर को तूस अंतर నేను వరో రీతి పజ బతల అంతికే అది వరోన్ కే సోడి అంత నేను కాండిర్ 4 सीर मत पज बाबा बदल कींतर सीबीर को అది बोमी तो तूस अंतर इनके बतलाता मराठू हिंदू इत पज सेंट्रल गवर्नमेंट ना वायवेली को फंड हिंदुवल को यूज़ की सर मनते मुस्लिम इत पज मुस्लिम सेंट्रल गवर्नमेंट ना वायवेली को फंड मुस्लिम यूज़ की सर मनते बारी सेपरेट लिख की तेरू बौद्ध वाले सपरेट लिखितर क्रिश्चियन वाले सपरेट लिखितर सिख वाले सपरेट लिखितर काबट्टी सेंट्रल गवर्नमेंट फंड ऊर्क सोजर नेडू सपोज लमड़क मंत एस टी तगबातेर एस टी तगबातेर इनके बदल कीसर मंतर बाव उद्योगाल को बొమ్మి समदी ऊर ओसेर मंतर बारी ओसेर मंतर एस टी इंजर मराठ कोयतूर पूजार समदी लमड़ उंदी इंजर एस टी मराठ उंदी इंजर ऊर बदल कीसर मंतर माक वायवल फंड उनगिरे ऊरी ಹೆಚ್ಚರ್ ಮಂತಾರೆ ಮಾಕ್ ವಾಯವೆಲಿ ಉದ್ಯೋಗಾಲ್ಗಿರ್ ಊರಿ ಹೆಚ್ಚರ್ ಮಂತಾರೆ ಅದ್ವೇಸೆ ನೇಡು ಮರಾಠು ಹಿಂದೂ ಆ್ಯಂಡ್ ಗೋಂಡ್ಸ್ ಬ್ರಾಹ್ಮಣ್ಸ್ అని ಗೋಂಡ್ಸು ಬ್ರಾಹ್ಮಣ ಜಾತಿ ದುಸರು ಗೋಂಡ್ಸ್ ಜಾತಿ ದುಸರು ಮರಾಠ ಬತಲ್ ಇಂಜರ್ ಮಂತಿರ್ತೆ ಬ್ರಾಹ್మಣ್ಸ್ అని కోయితూరు ఉంది ఇంజర్ మంతాడు కాబట్టి నేడు సెంట్రల్ గవర్నమెంట్ ನಲ್ಲಿ ವಾಯవలు ಫಂಡ್ ಐತೆ ಬದ್ ಐತೆ ಬಂತಾయి ಅದು ಬ್ರಾಹ್ಮಣ್ಸ್ ಯೂಸ್ ಕಿಸರ್ ಮಂತಾರೆ కోయితూకుನ್ ಸೀಸೆಸಲು ಗೋಂಡ್ಸುನ್ ಸೀಸೆಸಲು ಬಾರಿ ಸೀಸೆಸ್ ಫಾರ್ ಎಕ್ಸಾಂಪಲ್ ಇತ್ತಕ್ಕೆ इनके उटनूर तक ಈಗ ಮಹಾದೇವನ ಮಂದಿರ ಬಂತ ಹೋಗ पूजा कीवल मनंतर इनके ಈಗ बगगिर मंदिर नाग माव उटनूर कोट तक मंदिर बंत महादेवन मंदिर तक और ब्राह्मण पूजा कीसर मनंतर उनको जीतम वासर मनंतर तिनेडु ब्राह्मण जाति कोय जाति गोंड जाति उंदी आयगी ओन जाति अलग मनता माव जाति अलग मनता नेडु ओर पूजा विधानम अलग मनता माव पूजा कीवल अलग मनता नेडु मराठू एसटी ब्राह्मण सिंज लिखितके एस टी गोंड आयोगने एस टी ब्राह्मण सिंज लिखितके बदला अंतिके माव बदೈತೆ ಜಾತಿ ಮಂತ ತಾನ್ ಮರಾಠು ಸಮಾಧಿ ಕೀತಪ್ಪ ಅಂತ ಅದೆಲ್ಲ ಆಸಿ ನೆಡು
ಮಾವ ಧರ್ಮ ಗೋಂಡಿ ಧರ್ಮ ಇನ್ಕೆ ಬ್ರಾಹ್ಮಣ್ಸ್ನ ಬದಲಿದ್ದಕ್ಕೆ ಊರ ಬ್ರಾಹ್ಮಣ ಧರ್ಮ ಅಂದರು ಅವು ಪೇನ್ಗಿರೆ ಬ್ರಹ್ಮ ಇತ್ತಕ್ಕೆ ಬ್ರಹ್ಮ ಇತ್ತಕ್ಕೆ ಊರವ್ರು ಬಾವಲ ಅಂದರು ಊರ ಜಾತಿತವ್ರು ಬ್ರಾಹ್ಮಣ್ಸ್ನವ್ರ ಜಾತಿತವ್ರು ಪೇನ ಅಂದರು ಅವರು ಮಹಾಗಿರ್ ಬಾನ್ ಕೊಯ್ತವ್ರಿಗೆ ಪೇನ್ಗೆ ಬಂತಂಗ ಅದ್ವೇಸೆ ಬ್ರಾಹ್ಮಣ ಜಾತಿತ ಪೇನ ಅಂದರು ಬ್ರಾಹ್ಮಣ ಜಾತಿತ ಪೇಂದ್ರು ಮರಟು ಬ್ರಾಹ್ಮಣ ಜಾತಿತವ್ರು ರಾಮ ಅಂದರು ಬ್ರಾಹ್ಮಣ ಜಾತಿತವ್ರು ಕೃಷ್ಣಲ ಅಂದರು ಬ್ರಾಹ್ಮಣ ಜಾತಿತವ್ರು ವಿಷ್ಣು ಅಂದರು ಬ್ರಾಹ್ಮಣ ಜಾತಿತವ್ರು ನಾರಾಯಣ ಅಂದರು ಊರ ವಿಷ್ಣು ಅಂದರು ಊರು ಬ್ರಾಹ್ಮಣ ಜಾತಿ ತಾನು ಪೇನ್ಕೂ ಊರು ಪೂಜೆ ಕೀಸೇರ್ ಮಾಡ್ತಾರೆ ಊರು ತಪ್ಪ ಊರ ಕರೆಕ್ಟ್ ಊರ ಸಿಸ್ಟಮ್ನ ಊರು ಬದೈತೆ ತಾಕ್ಸೇರ್ ಮಾಡ್ತಾರೆ ಊರು ಫಾಲೋ ಆಸೇರ್ ಮಾಡ್ತಾರೆ ಬತ್ತಿ ಮರಾಠ್ಗಿರ್ ಕೋಯ ಜಾತಿ ತಾ ಪೇನ್ಕೊಂಡು ಪೂಜೆ ಕೀಸೇರ್ ಮಾತಾಡ್ ಬತ್ತೆ ಲಿಹಿಕೀಸೇ ಸೆಲ್ವಾಡ್ ಸೆನ್ಸಸ್ನಾಗ ಮಾವನ್ ಜಾತಿ ತಾ ಪೇನ್ಕೊಂಡು ಇನ್ಕೆ ಜಾತಿ ತಗ ಕೂವೆಲೆ ಪೇನ್ಕ್ ಬಂತ ಕೋಯ ಜಾತಿ ತಾಗ ಬತ್ತಿ ನೇಂಡು ಕಾಲಮ್ನಾಗ ಬತ್ತ ಲಿಹಿಕೆನಿ ತಗ ಉಂದಿ ಗೋಂಡಿ ಇಂಜರ್ ಲಿಹಿಕಿತೆಗೆ ಕೋಯ ಪುಣ್ಯಂ ಸೆಲ್ತೆ ಗೋಂಡಿ ಧರ್ಮ ಇಂಜರ್ ಲಿಹಿಕಿತೆಗೆ ಮಾವ ఫండ్ మాకువా ಅಂತ నేను లమాడ్కు నేను 100 ఉద్యోగాలకు ಮತ್ತೆ లమాడ్కు మొత్తం ఓసేర్మంతే భారీ ఓసేర్మంతే ఎస్టీ నేను ఐటీడీఏ తగాయి హైదరాబాద్నాಗ తెలంగాణ రాష్ట్ర వ్యాప్తంగా మొత్తం మహారాష్ట్ర తలిగేటల్ లాగటల్ వాసి అస్కే బాన్ ఆర్యులకు వీరు సందేన్కి వెహవలికి మతాలకు లూరేషియతాలు గోండవన తగవాత ఇన్కి లమాడ్కు మహారాష్ట్ర ఇది కర్ణాటక రాజస్థాన్ తలు మావ ప్రాంతంనాಗ వాతేరు వాసి నేను ಎಷ್ಟಿತ್ತಾಗ ನೇಂಗ್ಸಿ ಬತ್ತಲಾತೈತೆ MLA ಆಸೇರ್ ಮಾಡ್ತಾರೆ MP ಮಿನಿಸ್ಟರ್ಸು ಉದ್ಯೋಗಾలు ಗ್ರೂಪ್ 1 IAS ಆಫೀಸರ್ ಅಟೆಂಡರ್ ತನ್ನೇಡು ಲಮಾಡ್ಕ ಆಸೇರ್ ಮಾಡ್ತಾರೆ ಬಾರಿ ಎಸ್ಟಿ ತಗ ಹಿಂಗೆ ಸಮಧಿ ಜಾತ ಮಂದೆ 33 ಜಾತಿ ಮಂತ తోటి కొలాం పర్దన్ ఇవి లమాడ్కు ఎరుకల సబ్ వీళ్ళు రకరకాల నా జాతి ఏమంతా ఆగ బోనబోన్ తూసన కొయ్తుర భాగం ఇచ్చోర్ కొయ్తుర భాగం లమాడ్కన ఇచ్చోర్ భాగం పర్దంక్న ఇచ్చోర్ భాగం తోటిత ఇచ్చోర్ భాగం ಇಂಜರೆ ತೂಸನ ಬತಿ ಆನ್ ತೂಸುವಕ್ನೆ ಬತಲ್ ಕೀಸರ್ ಮಾಡ್ತಾರೆ ಎಷ್ಟಿ ಇತ್ತಕ್ಕೆ ಲಮಾಡ್ಕೆ ಓಸೇರ್ ಮಾಡ್ತಾರೆ ತದ್ವೇಷ ಅಂತ కాబట్టి నేడు బ్రాహ్మణ్స్న పేన్కు మంత ఇವರು బతల్ కీసర్ మంతారు మాట హిందూ ఇంజలి కీసర్ మంతటికి బ్రాహ్మణ్స్న పేన్కును మరట పూజకి తప్ప ಅಂತ మాకు అంత సెంట్రల్ గవర్నమెంట్ వాయువాళ్ళ నిధులకు బావైతాం అంతాము ఆ నిధులకు ఊరు బ్రాహ్మణ్స్ జీతం వాసేర్మంత ఊరుకు పూజకి వెళ్ళేసి ధూప దీప నైవేద్యాలకు ఊరుకు నువ్వు వాసేర్మంత ముస్లిమ్స్ను వాసేర్మంత క్రిస్టియన్స్ను వాసేమంత బౌద్ధ జైన్ సిక్ ఊరుకు వాసేమంత మరాఠ సంధి ఉంది ఇంజర్మంత బ్రాహ్మణ్స్ అని కొయ్తురు బహాన్ ఉంది అంటారు బాగానే కొయ్తురు అని తుడుకురు బహాన్ ఉంది అంటారు కొయ్తురు అని బౌద్ధ వాలిర్ బహాన్ ఉంది అంటారు అనే కొయ్తురు అని క్రిస్టియన్ బహాన్ ఉంది అంటారు బోన ఓన్ ధర్మం అంతకి ఉంది ಆಯ್ವಟ್ ಅದೆಲ್ಲ ಆಸಿ ಮರಟು ಇಗೆಟಲಿಕ್ಕಿತ್ತರೆ ದಯಕೀಸಿ ಸಮದಿರೆ ಗಾಗಾಡತಕ್ಕ ಮನ್ವಲಿರ್ ಪಾಟ್ಲಲಿ ದೇವರಿರ್ ಕಟ್ಟೊಡಲಿ ಪೆರ್ಸಾನ್ ಪೇನ್ಕ್ ನೆರೆಸೋಲಿರ್ ಕಟ್ಟೊಡಲಿರ್ ಅವಲ್ ಪೇನ್ಕ್ ನೆರೆಸೋಲಿರ್ ಜಂಗುಬಾಯಿ ನೆರೆಸೋಲಿರ್ ಭೀಮಲ್ ಪೇನ್ಕ್ ನೆರೆಸೋಲಿರ್ ಕಟ್ಟೊಡಲಿ ದೇವರಿರ್ ಮಂತಿಟ್ మిమ్మెటు చొకటే పూజాంకి ఈసారు మంతిట్ బస్కెటల్లర్ మావ పేన్ ధరమున్ నెరసీసారు మంతిట్ బారితకే గోండవాన బొమ్మితగా ఈ పేన్ బస్కెటల్ల వాత వీళ్ళు లురేసేత వాతురు బ్రాహ్మణ్స్ తుడుకూర్ క్రిస్టియన్స్ ఇంగ్లీష్ వాలిర్ ಇಂಗ್ಲೀಷ್ ಇಂಕೆ ಕ್ರಿಶ್ಚಿಯನ್ ಬದೈತೆ ಇಂಜರ್ ಮಂತನು ಇಂಗ್ಲೀಷ್ ವಾಲಿರ ಅಂದ ಇಂಗ್ಲೀಷ್ ವಾಲಿರ ಪೇನ ಅಂದ ಮಾ ಕೋಯವ ಮಾ ಗೋಂಡಿ ಭಾಷೆ వాడుకులేರ ಪೇನ್ ಕಾಯಂಗವು ఇందేంటి బదల్ కితరితకే ఊరు మహగవాసి మరటు ఇంగ్లీష్ వాడుకోలేರ ಪೇನ್కును పూజ కీసారు మంతారు మా ఊరికి కొంత సొంజర్ మంతారకే ತುಡುಕಿ ಇಂಕೆ ತುಡುಕುರಗಿರೆ ಸೊಂಜರ್ ಮಂತೆ ತುಡುಕಿ ಉರ್ದು ವಾಡ್ಕೊಲ್ಲಿರ ಪೇನ್ಕುನು మా ఊరు ಕೊಯ್ತೂರು పూಜ కీసారు మంತಾರೆ ಬ್ರಾಹ್ಮಣ್ಸ್ ಇತ್ತಗೆ ಬ್ರಾಹ್ಮಣ್ಸ್ ಊರು ಬತ್ತಲು ಸಂಸ್ಕೃತ ವಾಡ್ಕಂತಾರೆ ಹಿಂದಿ ವಾಡ್ಕಂತಾರೆ తెలుగు వాడకంతారు కొంత ఇతಕ್ಕೆ ಊರ తెలుగు వాలిరాం ಪೇನ್ಕುನು ಬ್ರಾಹ್ಮಣ್ಸ್ನ ಭವೈತಮ್ ಅಂತ ಹಿಂದಿ ವಾಲಿರಾಂ ಪೇನ್ಕುನು మా ఊరు ಕೊಯ್ತೂರು పూಜ ಕೀಸಾರು ಮಂತಾರೆ ಊರು ಬದಲಿತ್ತಿರತ್ತೆ ಸಬ್ಕಾ ಮಾಲಿಕ್ ಏಕ್ ಇತ್ತಾರೆ ತುಡುಕುರಾಯಿ ಸಲ್ತೆ ಬ್ರಾಹ್ಮಣ್ಸ್ ಆಯಿ ಸಮದಿರ್ ఉంది ఇత్తరి తప్ప సమదిర్ ఉంది ఇంజి మాకును బూలికి ఇత్తారు మంచి నేను మా భాషతును మా ధర్మతును మా పేన్కు నేటి వీరికి రాజ్యాంగం నాకు మాన్యత సరే నేను తెలుగు ఇవి సమది భాషను మొదలు మావ భాష పుడతా సమది ధర్మతును మొదలు మావ పుడుతుంది నేను మావతో మాన్యత బారి సీమకి సమదిర్ ఉంది ఇత్తారు గాంధీగిరే బతలు రఘుపతి రాఘవ రాజారాం సబ్ బతల్తే ఇంజరే ಲಿಹಿಕಿತ್ತಾರೆ ನೇಡು ಜನಗಣಮನ ಅಧಿನಾಯಕ ಅದಿಂಜರ್ ಮರಟು ಪ್ರಾರ್ಥನಾ ವಾರ ಅಂತಾರೆ ಮಜಾಗ ಗೋಂಡವಾನ ತಗ ವೀರ್ ವಲಸ ವಾತಾರೆ ಲೂರೇಸೇತು ಬ್ರಾಹ್ಮಣ್ ಸಾಯಿ ಮುಸ್ಲಿಮ್ಸ್ ಕ್ರಿಶ್ಚಿಯನ್ ಬೌದ್ಧ ಜೈನ್ ಸಿಖ್ ಮಜಾದು ಜನಗಣ ತಗ ಪ್ರಾರ್ಥನಾ ತಗ ಬಾರಿ ಮಾವ ಗೋಂಡವಾನ ತಸಲೆ నేను ಗೋಂಡವಾನ ಬೊಮ್ಮಿ ತಗ ವಾಸಿ నేను ಮರಟ ಆಸರ ಸೀತಟ್ ಊರ್ಕೊಂಡು ವಿಸಾನ್ ಲಾಸಿಗೆ ವಿಶಾಲ್
ಸುಟ್ಕಿಸಿನೇಂಡು ಮಾವ ಭಾಷೆತನ ಸಂಸ್ಕೃತಿ ಕಥಂ ಕೀತೇರು ರಾಜ್ಯಾಂಗಂ ಕಥಂ ಕೀತೇರని నేను మాకు జాగ సెల్వ కీతారు మా భాషతో జాగ సెలే మా సంస్కృతితో జాగ సెల్ నేను బతతో జాగ సెల్వకి నేను రాజ్యాంగం నాగా జాగ సెల్వకి నేను కీతారు నేడు ಕರೆ ಮಾಸಿ ಸಿಸ್ಟಮ್ ತಾಕ್ಷರಮಂತ ತಿನೇಡು ಮರಡು ಬ್ರಾಹ್ಮಣ ಜಾತಿತ ಪೇನ್ಕುನ್ ಪೂಜಾ ಕಿಸೇರ್ ಮನ್ಕಟ್ಕಿ ತೆಲ್ತೆ ತುಡ್ಕ ಜಾತಿತ ಪೂಜಾ ಕಿಸೇರ್ ಮನ್ಕಟ್ಕಿ ಸೆಲ್ತೆ ಇಂಗ್ಲೀಷು ಜಾತಿತ ಬವೈತೆ ಪೇನ್ಕ್ ಬಂತ ಊರಾಂ ಪೂಜಾ ಕಿಸೇ ಮನ್ಕಟ್ಕಿ ಸೆಲ್ತೆ ಬತಲ್ ಇನ್ವಲು మిమ్మెటు ఆల్రెడీ మరటు పూజ కీసారు మంతాడు బతి లిహికి వాళ్ళు పక్కా మాత్రం మా మతం సపరేట్ గోండి మతం మీద లిహికి తెక్కనే మరటు రక్షణ కీతం భారత వెడిల్కు కొన్ని 2000 3000 5000 साल तक ಈ ಪೇನ್ಕು ನೆರುಸೇರ್ ತಚ್ಚರ್ ಮತ್ತರ್ ಬಾವ ಭಾಷಾತು ನೆರುಸೇರ್ ತಚ್ಚರ್ ಮಂತರ್ ದೆನ್ ದಾಡಿ ಕೀತರ್ ಮಾವ ಪೇನ್ಕುನ್ ಪೊರೋ ಭಾಷಾತ್ ಪೊರೋ ಮಾವ ರಾಜ್ಯಾಲ್ಕುನ್ ಪೊರೋ ಮಾವ ವನರುಲ್ಕುನ್ ಪೊರೋ ಸಂದಿತ್ ಪೊರೋ ಮಾವ ಮೂರಾ ಕೋಂದ ವಾವ್ಟುನ್ ಪೊರೋ వీరు డుండుస్తారు అస్కే వీరు బ్రాహ్మణ్స్ ఆర్యులు వాసి బదల్ కీతారు మావ రాజ్యాలకు డుండుస్తారు మావ కోంద మూర ఎర్మిను సంధిని డుండుస్తారు మావ కేతి పండుసోలి బవ్ అయితే మంతం అವು సంధిని డుండుస్తారు డుండుస్త ಪಜ ಬತಲಾತೈತೆ కొందరు ಬತಲಾತೈತೆ కొందరు ಕೇಳಾನ್ಕೆ ಸೊಂಜಿ ಅಗನ್ ಮತ್ತರು కొందరు వెరిసి బెందురాಕೆ ಸೊಡಿತಾರೆ కొందరు ಬೆಹೆ ಬತಲ್ ಕೀತರಿತಕ್ಕೆ ಬ್ರಾಹ್ಮಣ ಜಾತಿ ತಾ ಪೇನ್ಕುನ್ ಪೂಜೆ ಕಿಯನ್ ಲಾಸಿ ಹಿಂಗೆ ವೇನ್ ತೋರ್ಸೋ ಬಾರಿ ಜಗಡ ಕಿಯನ ವೇನ್ ತೋರ್ಸೋ ಬಾರಿ ಜಗ ಊರು ಜಗ್ತೇರು ಮಲ್ಲ ಡುಂಡಿಸ್ತೇರು ತುಡ್ಕೂರ್ಗಿರ ಹಾನೆ ಕೀತೇರು ತುಡ್ಕೂರ ಜಾತಿ ತಗ ಹಿಂಗೆ ಓನ್ ತೋರ್ಸೋ ಬಾರಿ ಆಯನ ಗುಲಾಮ್ಗಿರಿ ಊಡ ತುಡ್ಕೂರ ಪೇನ್ಕೊಂಡು ಮರಾಠ ಪೂಜೆ ಕೀಲ ಸುರು ಕೀತಾರೆ ಕ್ರಿಶ್ಚಿಯನ್ ವಾರು ಇಂಗ್ಲೀಷ್ ವಾಲಿರ ಪೇನ್ಕೊಂಡು ಪೂಜೆ ಕೀನ್ ಲಾಸಿ ಸುರು ಕೀತಾರೆ ಬಾರಿ ಸುರು ಕೀತಟಿತ ಅಸ್ಕೆ ಮಾಪರೋ ದಾಡಿ ಕೀತಾರೆ ಯುದ್ಧಂ ಕೀತಾರೆ ఇంకా రావణ్ పరో యుద్ధం కీతారు అసలు నేను సోనేత లంక మొత్తం అది లంకతో బతలు కీతిరితే డుండు సీతారు మొత్తం ಅದು ರಾಜ್ಯಮನ್ನು ಡುಂಡು ಸೀತಾರೆ ಆದ್ವೇಸು ತಾಂತರ್ ಮೊದಲು ಸಂಭುದೇವನ రాజ్ తాక్షర్ మనకే వీరు విష్ణువు ఇంద్రుడు వీరు బోరైతే మంతారు ఊరు సందిర్ మొత్తం మా రాజ్యాలకు పెరసాం డగు రాజ్యాలకు డుండు సీతారు మా మూర కోంద సంది డుండుస్తారు మాయనలేరుకొని డుండుస్తారు యజ్ఞం యాగాలు ఇంజర్ కీసర్ మంతారు చూడ ಅವಕೊಂಡು ಡುಣಿಸ್ತು ಪಜ ಬತಲಾತೈತೆ మా ఊరు వెరసి బెందురాక సొడితారు ఇది ఇన్కే జరగలే కొన్ని 4-5 వేల సంవత్సరాల క్రితం 5,000 సంవత్సరాలకు మొదలు జరుగుతాయి గోండవానతక వీరు లూరేషేతల్ వాత్ పజ ఫస్ట్ అటాక్ కీతారు ఇన్కే లమడక బహాను ఎస్టీ తగ వాత్ పజ మొత్తం ఆక్రమణకి సేర్మంతారు భూమి ఆక్రమణకి సేర్మంతారు ఉద్యోగాలకి ఇన్కే నేను బగగిరి సిఆర్టీసో డాక్టర్సో ఐఏఎస్సో ఇంజనీర్సో మా ఊరు ఇంజనీరింగ్ నా సెలూరు ಐಎಎಸ್ ನಾ ಸೆಲೂರು ಡಾಕ್ಟರ್ ನಾ ಸೆಲೂರು నేను ಸಿಆರ್ಟಿ ಟೀಚರ್ ಪೋಸ್ಟ್ ನಾ ಸೊತ್ತೆಗಿರೆ ಲಮಡ್ಕೆ ಮಂತಾರೆ ಬೊಮ್ಮಿಂಗಿರ್ ಮಾವ ನಕಲಿ ಸರ್ಟಿಫಿಕೇಟ್ ತಯಾರು ಕೇಸಿ ಮಾವ ಕೊಯ್ತರ ಮಾವ ಪೂಜಾರ್ಕ್ ನಂಗೆ ಆಯಿ ಪರ್ದ ಸಮದಿರಂಗೆ ವೀರ ಬದಲ್ ಕೀಸರ್ ಮಂತಾರೆ ಲಮಡ್ಕಿತಕ್ಕೆ ಇವು ತಂಪರ ಪಟಾಂಗ್ ಕೀಸರ್ ಮಂತಾರೆ ಕೊತ್ತಾನ್ ಸಿಸಿ ಆಫೀಸರ್కి నాకు పటాంగ్ కీసర్ మంత అదివేసు కొన్ని 2003 4-5 వేల సాల్కున్ మొదలు ఇది జరుగుతా మావ అస్కే వెళ్ళే ఘోరంగా దాడి కీతారు ఇంకా రావంతున్ పొరో ಕಂಸಸೂರ ರಾಜಲ್ ಮತ್ತು ವೀರ್ಪುರ ಬದಲ್ ಕೀತಿರ್ತಕ್ಕೆ ದಾಡಿ ಕೀತಾರೆ ದಾಡಿ ಕೀಸಿ ಮಾವ ರಾಜ್ಯಾಲ್ಕೊಂಡು ತಡ್ಮೆ ದೋಸಿ ಡುಂಡಿಸಿರ್ತಾರಿತ ಮಾವ ಜುನ್ನಾನ್ ಪೊರೋ ಮಕೆನ್ ಪೊರೋ ವಂಜಿನ್ ಪೊರೋ ಕಾಪುಸುನ್ ಪೊರೋ ಭಾರಿ ವಿಷಯ ಅಂತ ಮತ್ತೆ ಸಿಂಧು ಹರಪ್ಪ ನಾಗರಿಕತೆ ತಗ ಆಲ್ರೆಡಿ ಮಾವ ಮಂತ ಮಾವರು ಪಾಂಡಿಕುಪಾರ್ ಲಿಂಗುನ ವಿಗ್ರಹ ಮಾಸ್ಕೆ ಪುಡ್ತಾಗ ಅನ್ಕ ಆಲ್ರೆಡಿ ಆ ಗೋಂಡಿ ಭಾಷೆತೇನೆ ಮಂತದು ಇನ್ನಿದ್ ಬದ್ದೆ ಇಂಗ್ಲೀಷ್ ಭಾಷೆ ತೆಸೆಲೆ ಸಂಸ್ಕೃತ ಭಾಷೆ ತೆಸೆಲೆ ಸಲ್ತಿ ಹಿಂದಿ ತೆಸೆಲೆ ತೆಲುಗು ತೆಸೆಲೆ ತಮಿಳ್ ಸೆಲೆ ಕನ್ನಡ ಮಲಯಾಳಂ ಇವು ಬವೆ ಭಾಷೆನ ಲಿಹಿಕಿಸಿ ಸೆಲೆ ಅದು ಸಿಂಧು ಹರಪ್ಪ ನಾಗರಿಕತೆ ಇಂಜರೆ ಅದು ಕೂಬ್ಡಗೂರು ನಾಗರಿಕತೆ ಚರಿತ್ರೆ ಇಂಜರ್ ವೆಕ್ಚರ್ ಮಂತಾರೆ ಅದಕ್ಕೆ ಇವು ಸಮದಿ ಹಿಂದೂ ಇದೆ ಬ್ರಾಹ್ಮಣ್ ಸಾಯಿ ಸೆಲ್ತೆ ಬೌದ್ಧಾಯಿ ಕ್ರಿಶ್ಚಿಯನ್ వీరు ಮುಸ್ಲಿಮ್ಸ್ వీరు వాయువ మొదలు ಇದು ಪ್ರಪಂಚಮನಾಗೇನೆ ಮೊದಲು ಚರಿತ್ರೆ ಇಂಜರ್ ವೆಕ್ಚರ್ ಬಂತ ಅದು ಚರಿತ್ರೆ ಮಾವ ಸಿಂಧು ಹರಪ್ಪ ನಾಗರಿಕತೆ ತವಕಾಲ್ಕನಾಗ ಮಾವರು ಪಾಂಡಿಕುಪಾರ್ ಲಿಂಗು ಈನು ಕೋಕ್ನೆ ಕೆರೆಸಿ ಇದು ಕೈದಾಗ ಪೀಸಿ ಮಾವ ಸಿರ್ಮಡು ಓನ್ಗ ಜನ್ವಾರ್ಕ್ ಮನಂತ ಡುವಾಲ್ ಮನಂತ ಕೋಂದ ಮೂರ ಪಿರ್ರೆ పిట్టే పురాడు సందే మనంత మన సిర్ముట్ నేను అవుకున్న రక్షణకి ఏనేంజర్ మా ఊరు పాండికుపార్ లింగు వేస్తారు అవుకున్న మరటు ಇದು ಪಾಂಡಿಕುಪಾರ್ ಲಿಂಗು ಕಾಲಂನಾಗ ಶಂಭುದೇವನ ರಾಜಮಾತ ಅಸ್ಕೆ ಶಂಭುದೇವನ ಬತಲ್కి ಇತರಿತಕ್ಕೆ ಶಂಭುದೇವನ್ಗಿರಿ ಕಲ್ಲುನ್ವಲ್ ಸುರುಕೀತರ್ వేరు ఈయన లొంగోరింజరే శంభుదేవాలు ఈయన లొంగోరింజర్ బదల్కీతారు ఓన్ కళ్ళు హువాల్ సురుకీతారు కళ్ళు హువాల్ దగ్గర ఓన్ వేరు ఈయన సాయురింజర్ಗೆ ఓన్ విషం ಶಂಭುದೇವನಿಗೆ ವಿಷಂ ಉಪ್ಪು ಸೀತೆಗಿರ ಶಂಭುದೇವಲ್ ಸಾಚರು ಈಯನ ಸಾಯುರಿಂಜಿ ಬದಲ್ಕೀತಿರಿತಕ್ಕೆ
ಪಾರ್ವತಿ ಬದೈತೆ ಬಂತ ಅದು ಪಾರ್ವತಿನ ರೂಪಂನೆ ಒಂದು ವೈಲನ ರೂಪಂನೆ ಹಿಂತೆರ್ ಲೊಂಗನೂರಿಂಜರೆ ಒಂದು రకరకాలుగా ಒಂದು లొంగుసియన్ లాసి ప్రయత్నం కీతారు ఓ సంబుదేవలు వీరు బోరైతే విష్ణువు బ్రహ్మల్ వీరు మోరైతే మంతరు లూరేసేత వాతురు ఊరుకును ఇగే జాగ సీವೆಕೆ ಈಗ ಪಿಸಾನ್ ಲಾಸಿ ವಾತೆಗಿರಿ ಬತ್ತಿ ಟ್ಯಾಕ್ಸ್ ದೊಹನ ಸಂಬುದೇವನ ಕಾಲಂನಾಗ ಬತಲಾತೈತಕ್ಕೆ ಮತ್ತೆ ಗಿರಿ ಇನ್ಕೆ ಬಹಾನ್ ಇಂಕೆ ಟ್ಯಾಕ್ಸ್ ದೊಹಾಂತರು ಮರಟ್ ಗೌರ್ಮೆಂಟ್ ಟ್ಯಾಕ್ಸ್ ಬಹಾನ್ ದೊಹಂತಟು ಆಗ ಆದ್ವೇಸಿ ಅತ್ ಕಾಲಂನಾಗ వీరుకుని పర్మిషన్ సీమెకి ఇంకే మరటు అమెరికా సొందనెత్తకి వీసా తెండలాగా అద్వేసే సంబుదేవన కాలంనాగిరే సంబుదేవలు వీరు బ్రాహ్మణ్స్ ఉన్నాయి సెల్తే వీరుకుని ಬೋನೆ ಬೌದಾಯಿ ಕ್ರಿಶ್ಚಿಯನ್ ಮೋಸ್ ಬೋರೈತೆ ಮಂತರು ಲೂರೇಸೇತರು ಊರ್ಕುನಿಗೆ ವಾಸಿ ಪಿಸಾನ್ ಲಾಸಿ మావురు పర్మిషన్ సీవేకి బతలు కీతిరితే ఓను కళ్ళు హువాలు సొరుకీతరు వెళ్ళే రకరకాల చిత్రహింసలకు సెల్తే వేయిలకుని సార్కి ఇవ్వాలి బాయికుని సార్కి ఇవ్వాలి విషం దొస్సి ఓన ఘాట తగ్గ విషం దొస్సి ఓన్ జక్వాలి ఈయన రకరకాల నాకు ప్రయత్నం అస్కే దాడి కీసి మా రాజ్యాలకు ఆక్రమిస్తే పజ నేడు ఇది పరిపాలన తాక్షరమంతా నేడు ఇంకా స్వతంత్రం వాత అంటే మాకు స్వతంత్రం స్వతంత్రం వాచలే నేను స్వతంత్రం వాత పజగిరే ಒಪ್ಪಂದం ಜರ್ತಬತ್ತೆ ಅದು ಒಪ್ಪಂದಂಗೆ నేడు సీసేసలు ಹೋತೆ నేడు ಇದು చరిత్ర ఉండే వెళ్ళేమంతా నేడు డీటెయిల్గా ಬಹನ್ ದಾಡಿకి ತಿರಿನ వాళ్ళకి మహాగా ప్రూఫ్ మంతా రికమ్ వాడక సెర్సలం తాను లాసి మొమ్మటు టూకీగా వేస్ట్ చేయమంతా మీద బతలు జరుగుతాయి వాళ్ళు షార్ట్ కట్నగా నేను ఇచ్చరు వేళ జరుగుతుంది నేను మరటు పునర్వైభవం మరటు బస్కైతే మొదలు బహన్ మాతటు అద్దు రకంగా మరటు ఉండే పజ సొంజి మా కరివల అవసరం అంతా నేను భాషతో నిచ్చో సాల్కనల్ నెరు సీతటిత్తకే నేను బ్రాహ్మణ స్వాసి సంస్కృత్ హిందీ చల్తే ఇంగ్లీష్ కరుసన చల్తే ఉర్దూ కరుసన ఏం జరే రకరకాల తెలుగు కరుసన మరాఠీ కరుసన రకరకాల కరుసన ఏం జరే గవర్నమెంట్ కొన్ని 200-300 సాల్కనలు మా పొర ఒత్తిడి ఆతబతి నేడు మరటు రక్షణకి ఇసేమంటారు వడక్సేమంతటిత్తకే మా నెత్తుడగా ఇది గోండి భాషని వాళ్ళు బచ్చలే మంతేని వాళ్ళు మరటు అర్థం కీయవచ్చు మా పేన్కనాగిరి మా నెత్తుడగా బచ్చలేమంతేని వాళ్ళు మరటు అర్థం కీయవచ్చు నేను ఇచ్చువేరు దాడికి తెరితేరే మా పేన్కొని పోరో మా భాషత్ పోరో మరటు వడక్సేమంత నెరుసేయమంతట నేను బోనాయి సపోర్ట్ సెలే 2000-3000 ಸಾಲ್ ದಲ್ నేను ಗೌರ್ಮೆಂಟ್ನ ಬೋನಾಯಿ ಸಪೋರ್ಟ್ ಸೆಲೆ ದಾಡಿకి ಇಸೇರ್ಮಂತಿರ್ತಾರೆ ಬತ್ತಿ ಮರಟ್ ನೆರುಸೇಯమంతటిತ್ತಕ್ಕೆ ಮಾವರು ಡಗುಕು వెಲೆ ಚೊಕೊಡು ಮತ್ತೇರು ನೇಕಿ ನೇಮ್ನೆ ತಾಕ್ತಿರ್ ನೇಕಿ ನೇಮ್ನೆ ತಾಕ್ತಿರ್ కాబట్టి మరటు మావ కోయనేకి కోయ భాష వడక్సేర్మంతటు ಅದು ಭಾಷ ಈಗೇವನಾಲ್ ತತ್ತೇರ್ ತಾನು ಮರಟು ಖಾಲಿ ಮರಡು ಬತಾಯ್ಕಿ ಇವಲ್ಸೆಲ್ಲ ಮಾకు ಬೋನ ಒಂದು ಸೆಲ್ ಫೋನ್ ಮಂತ ಸೆನ್ಸಸ್ ವಾಸರ್ ಮಂತ ಊರು ಲಿಹ್ಕಿ ಇವಲ್ ಖಾಲಿ ಲಿಹ್ಕಿ ಇವಲೆ లిహ్కి అని లాసి విహాన్ లాసి మాకు కొత్త లాగో కాబట్టి అదని లాసి మిమ్మెటు సందిరే పాటలాలు దేవరి నార్నాట్నూరు అని కట్టడల్లి సందిరే మావ ఊరు పూసుకియార మిమ్మెటు మా మతం నగా గోండి మతం ఇంజర్ వాటటు అని మా భాష మరటు కోయాం వడకంతాం మమ్మడు ఇంగ్లీష్ వాడుకోం మమ్మడు తుర్కీ వాడుకోం బదే హిందీ వాడుకోం బదే సంస్కృతి వాడుకోం మా భాషతో భాషతో మిమ్మెటు లిహ్కియాన అని మావ పేన్కు కోయ పేన్కు బవైతం అంతాము కోయ నేకి ఇంజర్ వాటన గోండి ధర్మ ఇంజర్ వాటట్ ఇంజరే మిమ్మెట్టు ఊరుకును మీకు ఒకవేళ సాడ వాయువేగిరే ఊరుకుని పూసుకింటూ కరితూరు బోరే మత్తేగిరే ఊరుకును సెల్లె వాడతారు సెల్ల ఇంజర్ సూడిసి మిమ్మెట్టు సిగ్నేచర్కి ఇయ్యన సెల్తే మా అంగోట ಆಶ್ಚವಾಲ್ ಮನಂತ నేను ಇದು ಆಶ್ಚವಾಲ್ ಆಸ್ತೆಕೆನ್ ಮಾకు ಕೊತ್ತ ಅಂತ సెల్తే బతల్గిరే అంత అద్వేసే మంతకి అద్వేసి సిస్టమ్ అంతా తాను లాసి కంపల్సరీ నాడునూరు మిమ్మెటు ತೇನ್ ಪೋರೋ ಸಮದಿರ ಆಲೋಚನೆಕೇಂಟ್ ಮೊಮ್ಮಡು ವೇಹವಾಲ್ಗಿರೆ ಕರ ಲಬಡ ಅಂದಿನವಲ್ಗಿರೆ మిమ్మడికి ఆలోచనకేంటి మోడు వేస్తా నన్ను వేహవాల్గిరే కర లాంతికి లబడాంతి నాడు కాంసి వాళ్ళు మంతా సెలే మంతిని వాళ్ళు మీగిరే కరెమాసి మంత ఒకవేళ బతే తప్పు వడకసే మత్తగిరి మీగిరే కరెమా అంత నన్ను వేహవాల్ గలత్ మందార్కి బతాల్గిరి మందార్ బతి మిమ్మటు కంపల్సరీ తేన్ పోರೋ ఆలోచనకి ఏనా విచార్కి ఏనా డగుకు మంతిట్ కట్టడలిరు మంతిట్ పేన్ పాటలలిరు మంతిట్ పేంద కట్టడలిరు మంతిట్ నాట్న దేవరిరు మంతిట్ నాట్ల పాటలలిరు మంతిట్ మిమ్మడి చొకటి రక్షణకి ఇసారు మంతిటి బతి ఇది వాయువల్ సెన్సెస్ నా మాత్రం తప్పకుండా మిమ్మడి బతలకి ఏనైతే అది లిహికి వాళ్ళు పక్కా లిహికి అలాగ తేన్ లాసి కొత్త లాగం బత్తంగా లాగం తేన్ మావాకి ఇదేమంతా లిహికి అని లాసి రక్షణకి అని లాసి ఇచ్చరు వేసి ఇది మేతలు సురాంతక కాబట్టి తాను లాసి సందిరే గోండి ధర్మ కోయ పుణ్యం సెల్తే కోయ నేకింజర్ వాటన అని మా భాష గోండి భాష ఇంజర్ వాటన భారతదేశంలాగా మధ్యప్రదేశ్ ఛత్తీస్గఢ్ జార్ఖండ్ ఒరిస్సా हर दिल्ली तक माऊर कोयतूर मंतेर उत्तर प्रदेश कोयतूर मंतेर कर्नाटक मंतेर केरला तक मंतेर महाराष्ट्र तक आके आसाम बिहार
జమ్మూ కాశ్మీర్ బగగి రాష్ట్రాలకు నాకు మా ఊరు మంతే నేడు ಊರು ಸಂದಿರ್ಕುನೆ ಜೈಸೇವ ಕೀಸರ್ ಮಂತ ದಂಡೋಸ ಮುಜರ ಇದು ವೆಹವಲ್ಲಿ ಗೋಷ್ಠಿನ ಮೀಮೆಡ್ಗಿರ ಆಲೋಚನೆ ಕೀಸಿ వాటికి టింజరే మావ దహబోటన మీవ పాదాలకును దహబోటన దండోస్ ముజరే బారితకే మీవ తల్ల మీవ పాదాలకునాక తల్లిర్సి నావ దహబోటన దండోస్ ముజర్ కీసర్ మంత కట్టోళ్ళలిర్కును పాటలలిర్ ದೇವರ್ಕುನು ಕಂಪಲ್ಸರಿ ಡಿಹಿಕಿಯಾನ నేను ಬಾರಿತಕ್ಕೆ ಇದು ಈದ್ ಬತಲ್ ವಿಹಾನ್ ತೋರ ವೀರ್ ಬತಾ ಇಗೆ ಬತೆ ಕೊತಾ ವಾವೆಲಿಕ್ ಸಲಂಗ್ ಎನ್ಕಿಡ್ ಬತಿ ಇದು ವೆಲೆಡಗುರ್ ಮಂತ ಮಾವ ನಿಶಾಂತುನ್ ಮಾವ ಗುರ್ತಿಂಪು మా వడకవాడ గుర్తింపు నిషాన్ అందు నేడు అది నిషాన్తో మరట్ బూడి కీతకే లిహ్ కీసర్ మా అతకే రక్షణ కీసర్ మంతాడు పేన్ కీసర్ మంతాడు బతి లిహ్ కీతకే మాకుండే వెళ్ళే బ్రాహ్మణ్స్ బాహన్ లిహ్ కీంతరు మా ఫండ్ బదైతే వాసర్ మంత అది బ్రాహ్మణ్స్ యూజ్ కీసర్ మంతారు కట్టడలిರ ఇన్కే పెర్సపేంద కట్టడలి పూజ కీసర్ మంతరికి ಅದು ಮರಟ್ ಹಿಂದೂ ಲಿಹ್ ಕೀಸರ್ ಮಂತಾಟ್ కాబట్టి ಅದು ಮಾವ ಫಂಡನ್ ಬೋರ್ ಯೂಸ್ ಕೀಸರ್ ಮಂತೈತೆ ಬ್ರಾಹ್ಮಣ್ಸ್ ಯೂಸ್ ಕೀಸರ್ ಮಂತ ಅದೆಲ್ಲ ಊರು ಯೂಸ್ ಕೀವೇತಕ್ಕೆ ಮರಟು ಮಾವ ಧರ್ಮತುನ್ ಮಾವ ಕೋಯ ನೇಕಿತುನ್ ಕೋಯ ನೇಕಿ ಕೋಯ ಧರ್ಮ ಗೋಂಡಿ ಧರ್ಮ ಜರ ಲಿಹಿಕಿಯನ್ ಅಸ್ಕೆನೆ ಬ್ರಾಹ್ಮಣ್ಸ್ನ ಲಿಹಿಕಿತೆ ಮಾತ್ರ ಮಾವ ಸೆಂಟ್ರಲ್ ಗೌರ್ಮೆಂಟ್ನ ಮರ ಟ್ಯಾಕ್ಸ್ ದೊಸ್ಸೇಮಂತಟ್ ರಿಕಾಮ್ ಮರಟು ಮಾಕ್ ಕೊತಾ ವಾಸೇಸಲೆ నేను గార్ ట్యాక్స్ దొక్సేమంతట్ ఆనే మరటు ఏచ్చారమంతట్ నెయ్యి దల్తే సొవ్వోర్ కప్ని ఏచ్చారమంతట్ సోనే ఏచ్చేయమంతట్ రకరకాల నాకు మరటు దుకాన్ నా సొంజి ఏచ్చేయమంతట్ మరి ట్యాక్స్ దొచ్చేయమంతట్ గవర్నమెంట్ సెంట్రల్ గవర్నమెంట్ ట్యాక్స్ దొచ్చేయమంతటు స్టేట్ గవర్నమెంట్ ట్యాక్స్ దొచ్చేయమంతట్ అవే కొత్త మాకును వాసేర్మంత అంటే ఊరు బ్రాహ్మణ్స్ యూజ్ కీసేర్మంత మావ కొత్తను ఊరు ಯೂಜ್ ಕೀಸರ್ಮಂತೆ ಬ್ರಾಹ್ಮಣ್ಸ್ ಬೋರೆ ಕೇತಿ ಕೀಸರ್ಸಲು ಬ್ರಾಹ್ಮಣ್ಸ್ ಬೋರೆ ಪೆರ್ಸಾಂಪೇನ್ ಕೀಸರ್ಸಲು ಬೋರೆ ಬ್ರಾಹ್ಮಣ್ಸ್ ಬೋರೆ ಆಡ್ಸಿ ತಿಂಜರ್ಸಲು ಬೋರೆ ಗುಸಡೆ ಸೇರ್ಸಲು ದಂಡಾರಿ ಏನು ಸೇರ್ಸಲು ಆ ಕಡೆ ಪೇಂದ ತೆಂಡ್ ಸೇರ್ಸಲು ಭಾರತ ಕೂರ ಜಾತಿದ ಧರ್ಮ ಅಯ್ಯದು ಮಾ ಜಾತಿದ ಧರ್ಮ నేడు ఇచ్చోడ్డాగురు ధర్మ అందు నేడు బస్కై 2003 5000 సాల్ తెర మొదడలు మావ 600 మిలియన్ సంవత్సరాలకు నా చరిత్ర అందు నేడు ఆతల చరిత్రతను మా మందిరాలకు నేను జంగుబాయిన మందిర్ ಬೋರೆ ತಯಾರು ಕೀಮಕದ್ದು ಗುಹಮಂತ ಬುಯ್ಯರಿಮಂತ ತಾನು ಬೋರೆ ತಯಾರು ಕೀಮಕಿ ಅದ್ವೇಸ್ ಮಾವ ಚರಿತ್ರಮಂತ ತೇನ್ ಮರಟು ನೆರುಸನೆ ತೆಗೆ ಬತೈಸಲೆ ನೆರುಸರ್ ಮಂತಾಡ ಬತಿ ಲಿಹಿಕಿ ಅನ್ನ ಸಿರಿಪ್ ಲಿಹಿಕಿ ತೆಕೆನೆ ಸಮದಿರ ರಕ್ಷಣಾ ಅಂತ ಚೊರ್ವೆಚ್ಚಿ ನನ್ನ ಸಮಾಪ್ತಿ ಕೀಸರ್ ಮಂತ ಜೈ ಸೇವಾ ಜೈ ಗೌಂಡವನ